Yakshatilike. This program is sponsored by Northern Sky, JV Building opposite Government College, Hampankatta, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನೇಮಿತ ಮಂಗಳೂರು, ಕೆನರಾ ಲೈಟ್ಸ್ ಗ್ಲೋಬಲ್ ಇಲ್ಯುಮಿನೇಟರ್ಸ್, ಅಗ್ರಿ ಎಂಟರ್ಪ್ರೈಸಸ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್, ಅಂಡ್ ರೋಹನ್ ಕಾರ್ಪೊರೇಷನ್, ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಯಕ್ಷತೆಲಿಕೆ. ಪಾಲಿತು ಗಜವದನ ಸುಗುಣ ವಿಶಾಲ ದಯಾದನ ಗಜವದನ ಗಜವದನ ಸುಗುಣ ವಿಶಾಲ ದಯಾದನ ಸುಗುಣ ವಿಶಾಲ ದಯಾದನ ಗಜವದನ ಬಾಲೆ ಗಿರಿಜಯಣ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನೇ ದುಂಬು ಸುಗಿಪುವೆ ಜಂಬುನೇರಳೆ ಕರ್ಬುಣುಲ ಕೊರುದು ಅಂಬೆಕಾರದ ಬಾಲೆ ಬಗುದಿಗೆ ಕಂಬ ಪುಡದಲ ಬತ್ತಿದೇವಿರೆ ನಂಬಿಗಡಗಿನ ಕೊರುವೆ ಜೀಗದೆ ಯಕ್ಷಗಾನೊಡಲ ಪಕ್ಕಿಲ ಬುಲ್ಪುನ ಪರ್ತುಗುಲಾನೆ ಬೇಗ ಬೇಗನೆ ಲಕ್ಕಿದು ಸಿತ್ತಲ್ಲೇ ಸಿದ್ದರಾಮನೇ ಪಕ್ಕಿಲ ಬುಲ್ಪುನ ಪರ್ತುಗುಲಾನೆ ಬೇಗನೆ ಲಕ್ಕಿದು ಸಿತ್ತಲ್ಲೇ ಬೇಗನೆ ಲಕ್ಕದು ಸಿತ್ತಲ್ಲೇ ತರವೆ ಚೆಂಕಲ ಉಂಡುಲ ಕೇಳಲೆ ತರವೆ ಚೆಂಕಿಲ ಉಂಡುಲ ಕೇಳಲೆ ಅರದಪ್ಪನ ಬೇನದ ಬಗೆಗೆ ಪಕ್ಕಿಲ ಬುಲಿಪುನ ಪರ್ತುಗುಲಾನೆ ಬೇಗಲ ಲಕ್ಕದು ಸಿತ್ತಲ್ಲೇ
ಹಾಳು ಮಾಡಬೇಡಿ ಹುಚ್ಚಪ್ಪಗಳಿರ ಅವೆಂಚೆ ಎತ್ತ ಅರ್ಥ ದಾದ ದಾದಾವು ನರಮನ್ಯನ ಜನ್ಮ ಬಂದ್ಪುಣವು ಬಾರಿ ಮಲ್ಲವು ಹಾಲು ಮಲ್ತೋ ನೋಡ್ಚಿ ಮರಲೇರೆ ಅನ್ಬಂಡನಿ ಗೊತ್ತುಂಡೆ ಅತಿ ನರಮಣಿ 100 ಜನ್ಮೋಡು ಪುಣ್ಯ ಮಂತ್ರನ ಫಲವಾದ 1 ಜನ್ಮೋಡು ನರಮಣಿ ಅದು ಪುಟ್ಟುನ್ಗೆ ಅಂದ ನರಮಣಿ ಅದು ಪುಟ್ಟಿನ ಬುಕ್ಕ 4 ಜನಕ್ಕೆ ಉಪಕಾರ ಮಲ್ಪೆರ ಆಗಿಲ್ಲ ತೊಂದರೆ ಇಜ್ಜಿ ಉಪದ್ರಮಿನಿ ಮಲ್ತದ ಸೈಯೊಡ್ಚಿ ಮರಲೇರೆ ಅಂದ ಐತ ಅರ್ಥ ಬೊಕ್ಕ ನರಮಣ್ಯನ ಜೀವನ ಬಂಡ ಎಂಚ ಗೊತ್ತುಂಡೆ ವರ್ಂಬದ ಮಗ್ಗಿದೆಲೆ ಕಪ್ಪುಡ್ಗೆ ಅವೆಂಚೆ ವರ್ಂಬದ ಮಗ್ಗಿ ಗೊತ್ತುಂಡೆ 9 9 9 ಅಲ್ಲೇ ಗೊತ್ತು 18 9 3 27 9 4 36 9 5 45 ಉತ್ತರ ನಿಂಚಿಡ್ದು ತುಳಿ 9 2 18 ಒಂಜಿ ಮುಲ್ಪಲ ಎಣುಮ್ಮ ಮುಲ್ಪಲ 9 3 27 ರಡ್ಡು ಇಂಚಿಲ 7 ಇಂಚಿಲ 5 ಬುಕ್ಕ 4 ಬಣ್ಣಗ 3 ಇಂಚಿಲ 6 ಇಂಚಿಲ 5 ಬಣ್ಣಗ 4 ಇಂಚಿಲ 5 ಇಂಚಿಲ ಆಂಡ 5 ಬುಕ್ಕ ಎಂಚೊಂಡು ತುಳೆ 9 6 ಏತಿ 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 ಈರೆಗ ಮಗ್ಗಿ ಗೊತ್ತು ನೀರು ಬುಕ್ಕ ದಯಗೊಳ್ಳುದಿನ ಮುಲ್ಪ ಏತಿ ಅಲ್ಲಿ ಈರೆ ಗೊತ್ತು ಹೆಂಗೊತ್ತು ಜಿ ನಿಕ್ಲೆಗ ದುಡ್ಡು ಲೆಕ್ಕ ಮಲ್ಪೇರ ಮಾತ್ರ ಗೊತ್ತು ಪುಣು ಮಗ್ಗಿ ಸುರುಕು ಕಾಲ್ಪೋಡು ಅಂಚ ಉತ್ತರ ತುಲೆ ಸುರುಕು 9 18 ನಾವು 9 ತನಕ 81 ಆಪುಂಡು ಇಂಚಿತ್ತಿನ ಒಂಜಿ ಇಂಚಿ ಬರ್ಪುಂಡು ಇಂಚಿತ್ತಿನ ಏನುಮ್ಮ ಇಂಚಿ ಬರ್ಪುಂಡು ಅಂಚನೆ ನರಮನ್ಯನ ಜೀವನಲ 5 ಬುಕ್ಕ 9 5 45 ಬುಕ್ಕ ತಿರ್ಗೊಂದು ಬರ್ಪುಂಡು ಉತ್ತರ ಮೂಲು ಕಮ್ಮಿ ಮೂಲಿ ಹೆಚ್ಚ ಬರ್ಪುಂಡು 5 ವರ್ಷದ ಬುಕ್ಕ ನರಮಣ್ಣ ಅಂಚನೆತಿ 5 ವರ್ಷ ಕರಿಂಡ ಕಂಡನ್ಯನ ಸಂಪಾದನೆ ಕಮ್ಮಿ ಆಂಡು ಇಲ್ಲದ ಖರ್ಚು ಹೆಚ್ಚಾಂಡು ಕಂಡನ್ಯಾಗ ಪ್ರಾಯ ಹೆಚ್ಚಾಂಡು ಬುಡೆದಿಗೆ ಪ್ರಾಯ ಕಮ್ಮಿ ಆಂಡು ಅಲ್ಪರ್ದು ಶುರು ಆಪುಣೆ ಕಂಡನಿ ಬುಡೆದಿಗೆ ಗಲಾಟೆ ಶುರು ಆಪುನ ಅಲ್ಪ ಕಂಡನ್ಯಾಗ ಪ್ರಾಯ ಹೆಚ್ಚಾಯಿ ಬೆಟ್ಟಿಗೆ ಬುಡೆದಿಗೆ ಮಂಡೆ ಚಾಯರ ಶುರು ಆಪುಣ ಅವು ಇಂಚಿ ನಾಯರ್ಗಳತ್ತು ಇಂಚಿ ಬಲ್ಲಗಳತ್ತು ಅಂಚಿನ ಒಡೆಲ ಪಿದಣ್ಣಗ ತೂಡು ಪಾತದ ಊರ್ದುನು ಮಂಡೆಗೆ ಮಾತ ಕಪ್ಪುತ್ತನಿಗೆ ಬೊಲ್ದು ಕಪ್ಪು ಊರ್ದುನು ಬುಡೆದಿ ಸಾವಿರ ನಂಗೆ ಎಡ್ಡೆ ಅಂಗಿ ಪಾಡಿಯರ್ಲ ಸಂಕಟ ಇರಿಗೆ ಏರ್ಲ ಈ ಏನಂತುನಾಗ ಪರಪನೊಟ್ಟಿಗೆ ಒಪ್ಪಲ್ ನಾನು ಪೇರು ಅಂಚ ನರಮ್ಯಾನಿ ಬಂಡ ಎಂಚಪ್ಪಡು ಗೊತ್ತು ನರಮ್ಮಾನಿ ಬದುಕೇರಿ ನಮ್ಮಡೆ ಎಂಚಿನ ಜಿಲ್ಲ ತೊಂದರೆ ಇದ್ದಿ ಒಂಜಿ ಏರೆಗ್ಲ ಬೇಜಾರ ಒಂದ್ ಲೆಕ್ಕ ಬದುಕೋಡು ಎನ್ನ ಜೀವನ ತುಳೆ ಪನಿಯರೆ ಮಾರಿ ಎಡ್ಡೆ ಪುದಾರ್ ದಿತ್ತೇರೆ ಎಂಕ ತೀರಿನಕ್ಲು ಪುದಾರ್ ಗೊತ್ತು ನೆನ್ನ ಸಿದ್ದು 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 ಬಾಯಿಡ್ ಬಾರ್ದ ಅಗ್ಗಿನ ಸಿದ್ದು ಹತ್ತಿ ಕಣಕಣದಲ್ಲಿ ಅವತ್ತಿ ಸಿದ್ದು ಪುದಾರ್ ಸಿದ್ದು ಖಾಲಿ ಸಿದ್ದು ಹತ್ತಿ ಸಿದ್ದರಾಮಿ ಪುದಾರಿ ಅಣ್ಣಂಚ ಸಿದ್ದರಾಮಿ ಅವನಿಗೆ 2 ವರ್ಷ ತುಂಬ ಪಾಗತ್ತನೆ ಓಡ್ಚಿ ಉದ್ದಾಪುನ ಮಣ್ಣದು ಪಾಗತ್ತನೆ ಖಾಲಿ ಸಿದ್ದು ಮಾಲ್ತೀನಿ ಮತ್ತೆ ಮುರನಿಡ್ದಕ್ಕ ಕೂಡ ಪಾಗತ್ತೆ ನನ್ನ ಸಿದ್ದರಾಮಿ ನಿಪ್ಪಾಡಿ ಇಪ್ಪಾಡು ಎಡ್ಡೆ ದೇಬೇರ್ನ ಪುದಾರತ್ತೆ ಬೋಡಾಪುಂಡು 4 ಜನಕ್ಕೆ ಉಪಕಾರ ಆಪುಂಡತಿ ದೇಬೇರ್ನ ಪುದಾರ ಅಂಚ ದಿಯೋಂದಿನಿ ಬೊಕ ಈರ್ದಾಗಿಂದಿನಿ ತರಿಯೇ ಧರ್ಮ ಕೊರ್ಪರಂದ ದಾದ ಧರ್ಮ ಕೊರ್ಪುನು ಧರ್ಮಕ್ಕೆ ಎಂಕೇರ್ಲ ಕೊರಡು ಧರ್ಮಕ್ಕೆ ಕೊರಿಯರ ಬಲ್ಲಿ ನರಮನೆ ಧರ್ಮಕ್ಕೆ ಕೊರನ ಅಹಂಕಾರ ಇಜ್ಜಿ ಕೊರಡು ಇಜ್ಜಿ ಧರ್ಮ ಕೊರನ ಬಿಲೈ ಪೂಜೆ ಧರ್ಮ ಕೊರ ಸಿದ್ದರಾಮಣ್ಣ ಪುದಾರ ಪನ್ಪೇರಿ ಇಜ್ಜಿ ಯಾನಂತೂ ಧರ್ಮಕ್ಕೆ ಕೊರ್ಪುಜಿ ಧರ್ಮಕ್ಕೆ ಕೊರ್ಪನ್ ಮನ್ಪ ಧರ್ಮ ಕೊರ್ಪುಜ ಧರ್ಮಕ್ಕೆ ದಯ ಕೊರಡು ನರಮಣಿ ಬೆಂದನ ಮಾತ್ರ ಫಲತಿ ಕೊಡು ದಿನ ಐತಂ ಬಿಲೆ ಗೊತ್ತಾಪುಜಿ ಬೊಕ ನೆರ್ಪನಗಳು ಬಿರಾವಡ್ ಎಂಚಿನ ಆಲ್ತನ ನೆರ್ಪಿ ಏನ್ ಅಂದೆ ನಂಗೆ ಬುಕೋರಿ ಕೊರಡತಿ ಅವತ್ತೇ ಬೇರೆ ಇತ್ತೆ ಪುದಾರಿಡ್ ನಾದ ಉಂಡು ನರಮಣಿ ನಡಪುನ ಜೀವನದ ನದರಿಡುಪುನ ಎಂಚಿನತ್ತಿಲ್ಲ ಇತ್ತೆ ನರಮಣಿಗೆ ಬಿಲೆ ಬರೋಡು ಅಂಡ ದಾದ ಬೋಡು ಕೈಟ್ ಕಾಸು ಹಣ ಇಲ್ಲದ ನರಮಣಿ ಪುನಕ್ಕಿಂತಲೂ ಕಡೆ ಬೊಕ ಏನ್ ಇಡೆ ಬಣ್ಣಗ ತುಯ್ಯಾರ ಸ್ವಲ್ಪ ಒಂದೊಂದು ಲಂಜಿ ನಾಯಿಲ ಬತ್ತು ಕಾರ್ ತೇರ್ತೀನಿ ನಮ್ಮಡ ಕಾಸಿದ್ಯ ಐಕಲ ಅಂದು ಜೂಂಡ ಸಹಿತ ನಂದು ಐಕಲ ಗೊತ್ತಾಪುಜಿ ಕಾಸು ಮಲ್ಪೊಡು ನಡ ದಾದ ಆಲ್ಪುಂಡು ಕಾಸು ಮಲ್ಪೊಡು ನಂಡ ಇತ್ತೆದ ಕಾಲೋಡು ಎಡ್ಡೆ ಸಾದಿ ಹೋಗುತ್ತಂಡಿ ಆಟ ದೊಟ್ಟು ಬೋಡು ಯಕ್ಷಗಾನ ಯಕ್ಷಗಾನ ದುಡ್ಡು ಪೇರ ಯಕ್ಷಗಾನ ಬಂಗ ಉಂಡ ಎಂಜಿನ ಬಂಗ ಬಂಗ ಕೆಲವದ ಮಾತ್ರ ಆಟೋಡು ಬಂಗ ಕೆಲವದ ಬಾರಿ ಸುಲಭತಿ ಇಜ್ಜಿ ಮಾರಾಯ ಬೈಯಾಗ ವರ್ಮ ಗಂಟೆ ಸುರು ಮಲ್ತನ ಕಾಣೆ ಆಜಿ ಗಂಟ ಮುಟ್ಟ ಬೊಬ್ಬೆ ಬತ್ತೋಡು ನಂದು ಅವು ಏರ್ ಬೊಬ್ಬೆ ಆತುನು ಆಸ್ಯದಯ ಮಾತ್ರ ಬೊಬ್ಬೆ ಹತ್ತಿರ ಕಾಂಡೆ ಮುಟ್ಟ ಕಾತೇಡು ಶುರು ಆಯ್ನ ನೀರು ಭಾಗತೇರ್ ನಕಲು ಮೂಜಿ 4 ಜನ ಭಾಗಾರ ಬೇರೆ ಗೊತ್ತುಂಡೆ ಸುರುಕು ಸಂಗೀತ 1 ಜನ 5 ಬುಕ್ಕ 10 ಮುಟ್ಟ 1 ಜನ 5 ಬುಕ್ಕ 2 ಮುಟ್ಟ 1 ಜನ 4 ಮುಟ್ಟ 1 ಜನ ಕಡೆ ತಾರಿಗೆ ಎಡ್ಡೆ 4 ಹಿಡ್ದು ಐನೇ ಕಾಲ ನಮಗಿತ್ತು
ಮತ್ತೆ ಹಾಸ್ಯಗಾರರು ಬಕ ಆಸೆಗಾರ ಒರಿಯೇ ಮಾರೆ ಒರಿಗೆ ಗಂಟೆ ಶುರು ಮಲ್ಪೇರು ಆಯ ಸಾಧಾರಣ 11 ಬೊಗ್ಗೆನ ಪುಲ್ಯ ಮುಟ್ಟ ಒರಿಯೇ ನಾರಕಾವತ್ತು ಸೈ ವೀಲ್ಯ ತಿಕ್ಕಿನಟ್ಟು ಎಡು ಮಸಾಲ ಒರಿಗೆ ಕೊನೊಪ್ಪು ಜನ ಎಡ್ಮಗೊಂಡು ನನಬಕಾಯ ಬಂಗಾರ ಪೂಜೆನ ಅವತ್ತಿ ಇರು ಬಂಗಾನ್ ಬಂಡಾರತಿ ಅಂದೆ. ಬಂಗ ಮಾತಾಲ ಬಂಗನಿ ಬಂಗಾನಿ ಬಕ ಸುಲಾಭ ಹೋಗು ಗೊತ್ತುಂಡಿ ಹೂವ ಸುಲಾಭ ಈ ಪ್ರಪಂಚದ ಪಂಡ ನನೋರಿ ಮಲ್ಪನ ಬೇಲೆಗೆ ಕುಲೊಂದು ಕೊಂಗಿ ಕಟ್ಟ್ಯಾರೆ ಅವು ಇಂಚೆ ಅವು ಸುಲಭ ಅವು ಅಂಚಾಂಡ್ ಒಂದು ಇಂಚಾಂಡ್ ಮಣಿಪಂದಗಳೊಂದು ಆಪಣತೆ ಅಂಚ ಅವು ಸನ್ನಿ ಮೀರಾಡ್ ಪುಡ್ಲಿ ಅತ್ ಆಟನೇ ಯಾನ ಆಯ್ಕೆ ಮಲ್ತೀನಿ ದಯ ದಾಯ ಸಿದ್ಧ ಆಟೋನೇ ದಯಗ ಆಯ್ಕೆ ಮಲ್ತೀನಿ ದಾಯ ಸಿದ್ಧ ದಯಗಾದಿಪ್ಪು ದಾಯಿಗಾದಿಪ್ಪು ಈ ರಂಜ ಬಲ್ನಿಗೆ ದಯಗಾದಿಪ್ಪು ಹೆಂಗ್ ಗೊತ್ತಾಂಡೆ ದಯ ಬಂದಿಜಿಂದಾನೆ ಬಂಜಿ ತಿಂಜಾರೆ ಬುಕ್ಕಂಜಿನ ಮತ್ತೆ ತಿಕ್ಕೊಂಡು ಆಟೋಡು ಆಟೋಡು ಸುರೂಕು ಗಂಜಿ ಒಣ ಸುಂಡೆ ಬೈಯಾಡು ಬಯ್ಯಾಗ ಅಡ್ದಕ್ಕೊಂಜಿ 10 ಗಂಟೆ ಅನಾಗ ಕಾಲಿ ಒಂಜಿ ಪರಿಹಾರ ಕೊರ್ಪೇರು ಹ್ಮ್ 11 ಗಂಟೆ ಅನಾಗ ಒಂಜಿ ಚಟ್ಟಂಬಡೆ ಬರ್ಪುಂಡು ಅಡುಗೆ ಒಂದ ಅಡೆ ಈರಿ ಐಡ್ದು ನನಲ ದುಂಬುವತ್ತು ಜಾರತಿ ಚಟ್ಟಂಬಡಿ ಹಿಡ್ದು ಐಕತ್ತೆ ಬೊಕ್ಕ ಆಟೋ ಯಕ್ಷಗಾನ ಅಂತ ಬಂಡ ಯಕ್ಷಗಾನದ ಬೆಲೆ ಗೊತ್ತುಂಡ ಬೇರೆ ಎಂಚೇನ ಯಕ್ಷಗಾನ ಪಂಡ ದಾದ ದಾದ ಕರಾವಳಿದ ಗಂಡುಗಳ ಪಂಡ ಯಕ್ಷಗಾನ ಅಂದ ಒಂದು ಕರಾವಳಿದ ಗಂಡುಗಳಿಂದ ಯಕ್ಷಗಾನವನ್ನು ದಾಯ ಬಂಡೇರಿ ದಾಯಗಂಡು. 3 ಲಕ್ಷ 4 ಲಕ್ಷ ದೆತ್ತೊಂದು ಒಂಜಿನ ಒಂತೆ ಬರ್ತದು ಒಂಜಿ ಮಧ್ಯರಾತ್ರಿ ಮುಗಿಪುಣಂಚಿನ ಎಡ್ಡೆಡ್ಡೆ ಕಲೆ ಕುಳಿದ್ಯಾನ ಉಂಡು ಪದ್ಯಾನ್ ಪುಣದ್ಯ ಉಂಡು ಆಂಡಲ ಗಂಡು ಕಲೆಯಿಂದ ಆಟೋನು ದಯ ಬನ್ನಿ ದಾಯ ಬಂಡ್ರಿ ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ಇಂಚಿತ್ತಿನ ವೇಷಭೂಷಣ ಇಂಚಿನ ಐನಿ ಸೇರ್ನಂಚಿನ ಕಲೆ ಹೋವು ಕೆಂಡ ಯಕ್ಷಗಾನ ಮಾತ್ರ ತುಳುನಾಡು ಬೇತೆ ಉಂಡು ಅಕ್ಕ ಬೊಕ ಎಡ್ಡೆಡ್ಡೆಂದುಂಡು ತುಲೆ ನಮ್ಮ ದೇವರಾಯನಂಚಿನ ವಿಷ್ಣು ಪುರಾಣ ಶಿವಪುರಾಣ ಗರುಡ ಪುರಾಣ ದೇವಿ ಪುರಾಣ ಇಂಚಿತ್ತಿನ ಪುರಾಣಲೇನೆ ಜನಕ್ಕಳಿಗೂ ಸುಲಭ ತೆರಿಪವನ ಕಲೆ ಹೋವು ಕೆಂಡ ಯಕ್ಷಗಾನ ಮಾತ್ರೆ ಅವಂದೆ ಬೇತ ವೈಟ್ಲ ತೆರಿಪಾಯರಪ್ಪನ ಇಜ್ಜಿ. ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದುಂಬು ಜಾರಂದಯೆ ಮೈಸಂದಯೆ ಕೊಡಮಂದಯೆ ಮಂತ್ರ ದೇವತೆ ಕೊರಗಜ್ಜೆ ಇಂಚಿತ್ತಿನ ಎಡ್ಡೆಡ್ಡೆ ದೈವಲ್ನ ಕಥೆಕುಲೇನೆ ಇತ್ತೆದ ಜನಕ್ಕಳಿಗೂ ಸುಲಭ ತೆರಿಪವನ ಕಲೆ ಹೋವು ಕೆಂಡ ಯಕ್ಷಗಾನ ಮಾತ್ರೆ ಬೇತೆ ಹೋಗ್ಲೊಂಡ ಇಜ್ಜಿ. ನಮ್ಮ ಐತಿಹಾಸಿಕ ವೀರರಾಯನಂಚಿನ ಕೋಟಿ ಚೆನ್ನೈರಿ ಕಾಂತಬಾರೆ ಬುಧಬಾರೆ ದೇವಪುಂಜೆ ತುಳುನಾಡ ಸಿರಿ ಮುಕುಲ್ನ ಕಥೆಕುಲೇನು ಸುಲಭ ಜನಕ್ಕಳಿಗೆ ತೆರಿಪವನ ಕಲೆ ಹೋವು ಕೆಂಡ ಯಕ್ಷಗಾನ ಮಾತ್ರೆ ಅವಂದೆ ನಾನೆಲ್ಲ ಒಂಜುಂಡು ಗೊತ್ತನೆ ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದುಂಬು 4 ಕೋಟಿಗೆ ಪೋದು ಮೂಜಿಯೇ ಪದ ಬಂಡದು 5,000 ಕಣಪನ ಕಲೆ ಹೋವು ಕೆಂಡ ಅವು ಯಕ್ಷಗಾನ ಬೇರೆ ಹೋಗುವತ್ತಿ. ನನ್ನ ಯಾನ ಬಿಟ್ರೆ ಯಕ್ಷಗಾನ ಅಂದೆ. ಇಂಚಿತ್ತನ ಇಂಚಿತ್ತಿನ ಕಲೆ ಉದ್ಧಾರ ಅವಡ್ದಂಡ ಕಾರಣ ಏರಿ ಕಲಾ ಪೋಷಕ ಇರ್ತನ ಮಾತ್ರ ಕಲೆ ಉದ್ಧಾರ ಬೋಡು ತಯ್ಯಾಡ ಆಟೋಗೆ ಯಾನ್ ಪೋನಾಗ ಯಾನ್ ನಡ್ತೊಂಬನಿಗೆ ನಗ್ರಾಚಾರ ರಾವನ್ పోతుంది ಎಂಚನ್ನ దానికుள்ள పోతు బండి అన్న యాన్ ఈసారి ఆటోకి బర్పే ఏతు వర్తు బర్పమ్మే అని బయ్యడం ఒరంబరే అవు బన్నాగా అండే బండి పెట్టిగా అదన కుద్యదనర మల్ల దానికులు దెమ్మెగా ఇటు పుచ్చేదలక లాగి దొంజి పుడుతుంది రాత్రి ఒరంబరే అవి కయ్యించిన వనసದ ಪಾಲೆದ ಬಟ್ಟಾಳು ಪೆಜ್ಜೇರಿ ಅರ್ಪುನ್ನ ಎಂಕಲ್ನ ಕಾಲಮಿತಿ ಬಯ್ಯಡ ಆಚಾರಕ್ಕೆ ಶುರು ಆಪುಂಡು ಇತ ಕಾಲ ಮಿತಿ ಉಂಡದ ಕಾಲಮಿತಿಗೆ ಅಂಚ ಬಂಡ ಎನ್ನಲಕತ್ತನ ಒಂಜಿ ಪಾಪದ ಕಲಾವಿದರಿಗೆ ಪಗೆಲು ಬೇಲೆಗೆ ಬೋದು ರಾತ್ರಿಗೆ ಆಟೋ ಬರ್ಪನಕ್ಕೆ ಏತ್ ಬಂಗಾಂಡತೆ ಕಾಲಮಿತಿ ಆಂಡ ಒಂಜಿ ಸಮಾಧಾನ ಎಂಕ್ಲೆಕತ್ತನಕ್ಲೆಗೆ ಬಂಗಾಂಡಲ್ಲ ನಿಕ್ಲೆಕ ಮುಜಿ ಮುಗಿತು ಬರ್ಪನಕ್ಲೆಗೆ ಬಂಗಾತನತಿ ಹಿಂದೆ ಒಂಜರಕ್ಕೆ ಬೋನ ನಾವು ಮುಗಿದ ಮುಗಿಯಂದೆ ಬುಕ ಅತಿ ಅವತ್ತಿ ಇತ್ತೆ ಯಾನ ಪಾತ್ರ ಬೋನ ಓಡಿ ಪೋಯಂ ಬೇರೆ ಯಾನಿತ್ತೆ ಪಿದಡ್ ನೋಡಿ ಗೊತ್ತು ದೂರೆ ನಮ್ಮ ಈ ಎರ್ಮಾಲ್ದ ಊರುಡು ಎರ್ಮಾಲ್ ಬೂಡುದು ಒಂಜಿ ಅಕ್ಕೆಲ್ಲಿ ಪಾರ್ವತಮ್ಮ ಪಾರ್ವತಿ ಅಮ್ಮ ಪಾರ್ವತಮ್ಮ ಪೊಂಜು ಪೊಂಜೋದಲ ಮಲ್ಲ ಸುಖತ ಪೊಂಜೋದಲತ್ತಿ ತುಯ್ಯೇರ ಒಂಜಿ ಮುಂಗೇರ ನಂಗದೆಲಕೊಂಡು ನಿಕ್ಕ ಅವನಂದು ಎಂಚಿನ ಕೆಂಕಿ ದಪ್ಪೇರ ಅಡ್ಯಾರ್ನ ಮದಿಮೆ ಆಯ್ನ ಪೊಂಜೋವು ಬಕೈಜಿನಕಿದೆ ನಿಕ್ಕವು ಕಂಡನಿ ಬಿಟ್ಟಿದ್ದಿಗೆ ಸಮಾಧಿ ಬನ್ನಡೆಗೆ ಬತ್ತನೆ ಎಂಡ ಬಾರಿ ಎಡ್ಡೆ ಅವೇ ನಿಕ್ಕ ಒಂದು ಬಂಡತೆ ಎಡ್ಡೆ ವೈಕಿ ಒಯ್ಕೆ ಕೆಲವರನ್ನ ಗುಟ್ಟುದ ಬೇಲೆ ಮತ್ತ ಯಾನೆ ಮಲ್ಪುನೆ ಯಾನಾಕೊಂಡು ನಮ್ಮದಲ್ಲ ಒಂಜಿ ಚಿಲ್ಲರಿ ತಿಕ್ಕಂಡ ಒಯ್ಲ್ನ ಮಲ್ಪ ಅಂದಂದು ಅಂಚ ಆರಿಗೆ ಎಂಡ ಆತು ವಿಶ್ವಾಸದಾಯ ಗೊತ್ತುಂಡಿ ಒಂಜಿ ಗುಟ್ಟುದ ವಿಷಯ ಎಂಡ ಮಿನಿ ಏರಲ್ಲ ಪಂಡೇರ್ ನನ್ನ ಯಾನು ಜುವ ಪೊಂಡಲ್ಲ ಕೊರಡ ಪಂಡ್ರೆ ಓಪೆ ಅಜತ್ತದ 35 ತುಂಡು ಮಲ್ತು ತಕ್ಕೊಂಡು ನಾನು ಮನೆ ಅಂಚಂದು ಕಣ ಎಂದೆ ಪೂರ್ತಿ ನಂಬೋಡ್ಚಿ ಒಂಜಿ ಬಯ್ಯನಾಗ ಸೊಂಪ ಪರಿಯನ್ನ ಊರಿನ ಬನ್ನಿ ಅಂಚೆತ್ತೆ ಸುರೂಕ ಪೊಂಜೋಣ ವಿಶ್ವಾಸ ಅಂದಂದು ದಾಯ್ತೆಗೆ ಬರಿಯರ ಬಂತೇರಿ ಎಂಚಿನ ಅದು ಕೇಂದ್ರ ಬರ್ಪೆ ಬಣ್ಣಗತಿಗೆ ಸರಗಡು ರಾಣಿಯ ಸರಸರ ಬತ್ತಲೆ ತಿರುತಿಡು ಪಾರ್ವತಮ್ಮ ಮನದಿಡುತ್ತಿನ ಬೇರೆ ಬಲ್ಪುನ ಕಾರಗ ನೆನೆದಳು ದೈವನಮ್ಮ ಸರಗಡು ರಾಣಿಯ ಸರಸರ ಬತ್ತಲೆ ಪಾರ್ವತಮ್ಮ ಪಾರ್ವತಮ್ಮ
ಜನ ಗೊತ್ತಾಯ್ತ ಗೊತ್ತಾ ಅವು ಮಾತೆರೆಲ್ಲ ಗೊತ್ತುಂಡ ಇನ್ನು ಪನೊಂದಿಜ್ಜಿ ಇಜ್ಜಿ ಎರ್ಮಾಲಿಡು ಪಾರ್ವತಮ್ಮ ಅಂದಂಡ ಗೊತ್ತು ಜನ ನರಮಣಿ ಏರ್ಲಜ್ಜಿ ಆಂಡ ಮಾತೆರೆಗ್ಲ ನಮ್ಮ ಮಲ್ಲ ಜನ ಆ ಆಂಡ ನಮ್ಮ ಉಳಾಯ್ದ ಸಮಸ್ಯೆ ಮಾಕಿದಾಗಲೇ ಗೊತ್ತುಂಡ ಹ್ಮ್ ಪೊಂಜವು ಏಪಲ ತೆಲ್ತೊಂದಿಪ್ಪುಡಪ್ಪ ಪೊಂಜವು ಕುಸಿ ಇಟ್ಪುಡಪ್ಪ ಅಂತ ಆ ಆಂಡ ಉಳಾಯ್ದ ಬೇನಂಕೆ ಗೊತ್ತು ಆ ಬೊಕ ಏರು ದಿಂಜ ತೆಲ್ತೊಂದಿಪ್ಪುರ ಆ. ಏರು ಬುಕ್ಕೋರೆಯನ್ನು ತೆಲಿಪಾವೊಂದಿಪ್ಪುರ ಆ. ಅಕ್ಕಲ ಉಳಾಯಿ ಕಂಡಾ ಬಟ್ಟೆ ಬೇನೆ ಉಂಡುಂದೇ ಲೆಕ್ಕ ಅಂದ ಹಾ ನಂಕಿತ್ತ ನಾವು ಬುಕ್ಕೋರೆ ಆಯರ ಬಲ್ಲಿಂದ ಇನ್ನು ಹಂಚಿ ಮುಚ್ಚಿದ ಬಾಡ್ನು ಆಂಡೆ ಪಂಡದು ಸುಖಜ್ಜೆಂಬೆರೆ ಆ. ನೆಮ್ಮದಿ ಒಂಜಿ ಇಜ್ಜಿ ದ. ನರಮ್ಮನೆಗೆ ಕಾಸು ಕೊಂಡಲ ತಿಕ್ಕಂದ ಒಂಜಿ ಸೊತ್ತು ಬಂಡ ನೆಮ್ಮದಿ ಆ ಅಯ್ನು ನಮೂನೆ ದೇತ ನೋಡೆ ಅಂದೆ ಅಂಚ ದಾದಾಲ ಒಂಜಿ ಮಲ್ಪೊಡುಂದು ಯೋಚನೆ ಮಲ್ತೊಂದುಲ್ಲೆ ಆ ಆಂಡು ಎರಡಲ್ಲ ಫನ್ಕಣ ಆ ಪೊಂಜವ ಅಂಚ ಬಂಡನಿಗೆ ಇಂಚ ಇಂಚ ಬಂಡನಿಗೆ ಆ. ನಮ್ಮ ಒಂಜಿ ಬಂಡಂಡ ಊರು ಸುತ್ತು ಬತ್ತಾನ ಪತ್ತೊಂಜಾಪಡು ಮತ್ತೊಂದು ಅಂಚ ಬಾರಿ ಜಾಗ್ರತೆ ಪೋಡಿಗೆಲ್ಲ ಹಾಪುಂಡಿ ಆ ಅಡ ನಮಡ ವಿಶ್ವಾಸದ ಜನ ಉಂಡು ಆ ಆ ವಿಶ್ವಾಸದ ಜನ ಉಂಡೆ ಆ. ಅಯ್ಯ పోయింಡ ಊರ್ಡಿದ್ದೇನೆ ಆ ಒಂದು ಸಮಸ್ಯೆ ಹಾಪುಂಡಿ ಅದೇ ಎಂಚಿನ ನಾಡು ಒಂಜಿ ಆಲೋಚನೆ ಮಲ್ತೊಂದುಲ್ಲೆ ಆ. ಐನೊಂಜಿ ಯಾಪ ದೆಪ್ಪುಣಿ ಇಂದೊಂಜಿ ಯಾಪ ಮಲ್ಪುಣಿ ಆ. ಅವೇನೊಂಜಿ ಸರಿ ಮಲ್ಪುಣಿ ಯಾಪ ದಾದ ಅಕ್ಕೆ. ಕೆರ್ಪಣ ಬೈ ದಾನೆ ನಿಕ್ ಬನ್ನಗ ಬನೇರ ಬಿಜ ಪೋರ್ತು ಲೋಕ ಪಂಡದಂಜಿನ ಎನ್ನ ಆಟದ ಗಾಡಿ ಬರ್ಪುನೆ ವಾತ್ಯ ಪಂಡದ ವಾರಿಯರೆ ನಮಸ್ಕಾರ ಈರಂಜಿನ ಏಕಾಲ ಚತ್ ಈ ಬಣ್ಣಗ ಇರ್ಲ ತುಯ್ಜೇರತ್ತ ತುಯ್ಯರೆ ಬಲ್ಲಿತ್ತನ ಬಕ ಈ ಬತ್ತನ ಏರೆಲ್ಲ ಗೊತ್ತಾಯಿರಲಿ ಏರು ಸುರುಟೆ ಬಂತವರ್ನ ಕತ್ತಲೆ ಬುಕ್ಕನೆ ಬೈದ್ವೈತಿ ತಂಡದಿ ಪೇತುಲ ಕತ್ತಲಾನ ಅಂದ ಮುಳು ಉಳೈಲೆ ಪೆರಂಡ ತುಯ್ಯರೆ ಬಲ್ಲಿಂದ ಕತ್ತಲೆ ಕೇರೆಗ್ಲ ತೋಜು ಜತಿ ಅಂಚ ತೇರೆಲ್ಲ ಗೊತ್ತಾಯಿರ ಬಲ್ಲಿಂದ ಅಂಚನ ಹಾ. ಹಾ ಹಾ ಅಯ್ಯೋ ಕೆಲವು ವಿಷಯ ಗುಟ್ಟುದ ವಿಷಯ ಬರ್ಪಣತ ಅಂಚ ಬನ್ನಿ ಹಾ ಹಾ ಹ್ಮ್ ಓ ಈ ಎಂಚಲ್ಲ ಅವಲ್ಲೆಕ ಓ ಎಂಚಲ್ಲ ಈತನೆಟ ಸಮವಲ್ಲೆ ನನ್ನ ಇರ್ ಕೇಂದಿ ಎಲ್ಲ ನಗ ದಾನೆ ಆಪುನ್ ತೂಡು ಹೌದೇ ಬೊಕ ಅಂಚತ್ ಹಾ ಇತ ಮತ ಊರುಡು ಹಾ. ಕೆಲವು ಮಲ್ಲ ಮಲ್ಲ ಕಾಯಿಲೆ ವೈದ್ಯನಿಗೆ ಅಂದ ಅಂಚಗೆ ಬತ್ತನ ಮಲ್ಲ ಮಲ್ಲ ಕಾಯಿಲೆ ಸುರುಕ್ ಎಣ್ಣೆ ಇಲ್ಲಡೆಗೆ ಬರೋಡು ದಾನೆ ಅರ್ಜಿ ಮಾಡ್ತಾರೆ ಇರಿ ಅಂಡೆ ಸರಿ ಇದ್ದ ನಾವು ಈರ್ನ ಇಲ್ಲದ ದಾನೆ ಬಾಕಿಲ್ ಗೊತ್ತು ಜೇ ಕಾಯಿಲೆಗೆ ಅಂಚತ್ ಕೇನ್ ನೀವು ಹೆಚ್ಚಿನ ಕೆನ್ನಿ ವಾ ನಮ್ನೆದ ಕೆನ್ನು ನಾವು ಆಂಡ್ ಸನ್ನಿ ಮೇರ ಅಡ್ಬುಕ ಕಡೆಲ ಬುಡದಿಂಚಲ್ಲ ಅಲ್ಲಿ ಅಡೆ ದಿಪ್ಪಲೇರ್ನಲ್ಲ ಒಟ್ಟುಗು ಬೇಚಿರ ಆತರ್ನೆ ಬುಕ್ಕೆ ಅಂಚಿನಿ ಬುಡತಿ ಎಂಕ ಮದಿಮೆ ಆತನ ಬರಿತೆಲ್ಲದಾನೆ ಬುಡತಿಗೆ ಎನ್ನೊಟ್ಟಿಗೆ ಇರ್ದಾನೆ ಮಂಡೆಗೆ ಮರ ಬರುತ್ತಂದ ದಾದ ಆತರ್ನೆ ಬುಕ್ಕ ಮುರಾಣಿ ಜಾತ್ರೆದಲ್ಲೊಂಜಿ ಪುಂಜೋನ ಪುಗಿಯಲ್ಲಿ ಕೈವಾಡ ಇಂತ ಓ ಅಪ್ಪ ಪ್ರಚಾರ ಮಲ್ಪೊರ್ಚಿ ಮಾರ್ಯಾರೆ ಪೊಂಜೋ ಏರಿ ಜಾತ್ರೆ ಯಾನೆ ತುಯ್ನೆ ಯಾನಿಂಚ ಪೋನ ಫಿರಾವ್ದು ತೂ ಒಂದಿತ್ತೆ ಹಾ. ಈ ತುದ್ದ ಇತ್ತನು ಕೂಜಾಲ್ ಇಡೇ ಮುಟ್ಟೆ ಇತ್ತನು ಅಂದ ಪಿರಾವ್ದು ತೂ ಇನ್ನ ಪಿರಾವ್ದು ಈ ತುದ್ದ ಕುಜಾಲಿತ್ತನ ಹಾ. ಎದುರುಡ್ದು ತೂತಾರ ದ. ಎದುರುಡ್ದುಲ್ಲ ಈ ತುದ್ದ ಗಡ್ಡಾಳ ಗಡ್ಡಾಳ ಹತ್ತಂದು ಗಡ್ಡ ಹಾ ಹಾ. ಗಡ್ಡ ಹೌದ ಇತ್ತ ಅಂಜೋ ಬುಕ್ಕೆ ರಾಂಜೋ ಹೊತ್ತಂದೆ ಬುಗ ಆ ನಮ್ಮನೆ ಕೂಜಾಲ್ ಬಿಡ್ತಿಂದ ಕುಜಾಲ್ ಬುಡ ಅಂದೆ ಬುಕ್ಕ ದಾದ ಸೈಪ್ ನಿತ್ಯ ಪೊನ್ನುಲಂತೂ ಕುಜಾಲ್ ಬುಡ್ ಪೂಜಾನೆ ಹಾ. ಇತ್ತನೆಲ್ಲ ಬಂಡಗೆ ಎತ್ತೈಲಕ್ಕೆ ಕೆತ್ತೊಂದ್ ಬರ್ಪೇರೆ ಕೆಲವು ಪುಂಜನಕಲು ಈ ತುದ್ದ ಕುಜಾಲ್ ಎತ್ತನ ಕತ್ತೆ ಎತ್ತದ ಈ ತುದ್ದ ಪುಚ್ಚದವಿಲ್ಲದಲಕ ಮಲ್ತೊಂಬರ್ಪೇರು ವಿಷಯ- ಐಕ ಆನುಲ ಅನ್ಲ ಉದ್ದೋಗ ಬುಡ್ದು ಸೈಕ್ ಅಂಚಿನ್ ಇಂದೆ ಉದ್ದ ತುದ್ದದ ಅಂಗಿ ಬುರ ಅಂದ್ ಪೊನ್ನುಲಂತೂ ಸಾಧಾರಣ ಈಡೆ ಮುಟ್ಟೆ ಎತ್ತದ ನಾನುಲ ಅನ್ಲ ಉದ್ದದ ಬಾಡ್ದು ಸೈಕ್ ಅಂಚಿನ್ ಅವಳ ಕೆಲವು ಪೇಂಟೆದ ನೋಡುಟ್ಟೆತ್ತು ಓಡು ಈಡೆ ಮುಟ್ಟೆ ಎತ್ತದನು ಅವಳ ಇಲ್ಲ ಅಲ್ಲಿ ನೇರ್ಪೇರ್ ತೋಜೋಡು ಜಿನ್ನದ ಎತ್ತದ ಕೈಟೆ 95 ವೇರು ಚಕ್ಕ ಬುಕ್ಕ ಆಂದಂಚ ಬನ್ನೇರ ಕೂಡ ಮಂಜೋ ಬಂದ್ಪುಂಡು ನನ್ನ ಅಂಚ ಬಿನ್ ಪನೋರ್ಚಿ ಮಾರ್ರೆ ಮದ್ಮೆ ಆತಿ ಚೆಂಕಿ ಆ ಸೈ ಅಡ್ಬಿಟ್ಟ ಇದು ನಿಕ್ಕು ವಿಷಯ ಗೊತ್ತಾಂಡ ದನಕ್ಕೆ ಬರಿಯರ ಅಂತಾರಂದು ಗೊತ್ತಾಂಡು ದಾನೆ ಬರಿಯರ- ಕೋಟೆಗಳಕ್ಕೆ ಬೀಪುಡ ಇಕ್ ಬನ್ನಿ ನನಗೆ ಕೆಲವು ವಿಷಯ ನಮ್ಮ ಜಾಗ್ರತೆ ಆಲ್ಪಡುಂದು ದಾನೆ ಇಂದು ಓವು ನಿಕ್ಕು ವಿಷಯ ಗೊತ್ತುಜ ಇಜ್ಜಿ ಎನ್ನ ಕಂಡನಿಜ್ಜೇರತ ಹಾ ಮತ್ತೆ ಕಂಡನ ಇದ್ದೀರ್ನೇ ನಾನು ಬರಿಯರನ್ನೇನಾ ಒಜ್ಜೆ ಬೆಟ್ಟದಿಡ್ರು ಹೊತ್ತುನ ಕಂಡನ ಇದ್ದೀರ್ದು ಏನಾಡ್ತದಲ್ಲ ಬೇಲೆ ಆವಡ ಹಾ ಅವು ಓವು ಈರು ಸುರುಕ್ ಮಾತ ತೂದು ಬಲೆ ತೂತು ಬಲೆ ಅಂಡೆ ಎಂಕ್ಲು ಪೊಂಜನಾಗ್ಲು ನಿಕ್ಲೆದಾನೆ ನಿಕ್ಲೆಗೆ ಎಂಚಲ ಆಪುಂಡು ಎಂಕುಂದು ಸುರು ಆತ ಹಾ, ಹಾ. ಅಂಚೆಂಕು ಬಂಗ ಆಪುನಂತೆ ಅಂಚ ಹಾ ಇದು ಪುಂಜನಕ್ಲ ಅಂಚ ವಿಷಯ ತಿಕ್ಕಿಜಿನ ನಾಡು ನಾಡು ನತ್ತು ಪೋಟಿಗೆಲ್ಲ ಬಿಡು ಕಂಡನಿ ಪೋತೇರು ಪಿದಾಯಿ ಪೋತೇರು ನಾನು ಏತೊಡ್ತು ಉಳಾಯಿ ಬರ್ಪೇರು ಅಂಡ್ರ ಅಪ್ಪಜಿ ಐಕೆ ನೀನಾಡ್ದೆ ದನಕ್ಕೆ ನೀನಾಡ್ದೊಂಜಿ ಬೇಲೆ ಆವಡಿತ್ತೇನೆ ಎಂಚ ಒಂಜಿ ಬೇಲೆ ಆವಡಿತ್ತೇನು ಅಲ್ಲಿ ನಾತೆ ಗಂಜಿ ಸ್ವಲ್ಪ ಏರೆಲ್ಲ ಮಂಗೆ ಆಲ್ತದೊಂಜಿ ಬಂಜಿ ದಿಂಜ ಒಂದಿತ್ತೆ ಮಾರೆ ಏನನ್ನು ಲೆತ್ತದ ನೀನಾಡ್ದೊಂಜಿ ಬಾಳೆ ಅಂದ್ ಮಂಡ ಈ ಇಜ್ಜಿ ಏನಾಡ ಪೆಟ್ಟದಿನ್ ಪಣ ಅಂದಿನಿ ಅತ್ ಎಂಚಿನ ಯಾರು ಬಣ್ಣೇನು ಬುಕ್ಕಂಜಿನ ಬಂಡಾರಿ ನೀನಾಡ್ದೊಂಜಿ ಬೇಲೆ ಆವಡಿತ್ತು ಬೇಲೆನಾ ಐನು ಬತ್ತಿ ಒಟ್ಟಿಗೆ ನೀನಾಡ್ದೊಂಜಿ ಬೇಳೆ ಅವಡು ಮಾರೆ ನಾಪು ನಾಪುಜ ಬನ್ ಪೂಜಾನೆ ಅಂಜು ಎಂಚ ನಾಡ್ದು ನೀನಾಡ್ದು ಬಣ್ಣ ಬೇನ ಬಾಣ ಅಂತ ಗೊತ್ತಾಯ್ತು ತಪ್ಪಂಡಕ್ಕೆ ನಿಕ್ಕ ಅಕ್ಷರ ಜ್ಞಾನ ಕಂಡಾಟ ಕಂಬಿಂಡ ತಪ್ಪಂಡಿ ಅಯ್ಯೋ ದೇವ್ರ ಉಪ್ಪು ತಿನ್ಪುಣ ನಾಳೆ ಒಂಜಿ ತಪ್ಪಂಡ ನಿಕ್ಕ ಬೋರ್ಡ್ ತಿಲಕ ವ್ಯಾಕರಣ ಬದಲ್ತಿರೋತು ನಿಕ್ಕ ತಪ್ಪಂಡಕ್ಕೆ ಓತ್ತೆ ಇಂದು ಓವು ಜಾಲ್ತಿಯಾನ ತೂತೆ ಆತ ಅಲ್ಲ ಒಂಜಿ ಎದುರ್ದೊಂಜಿ ದೈವದ ಚಾವಡಿ ಉಂಡು ತುಯ್ಯಾನ ಅಂದೆ ಇದು ಯಾನಿಕೇನು ಹ
ಇತ್ತೆ ಎನ್ನ ಮಿಗ್ಗೆ ಗೊಂಜಿಲ್ಲ ಅವಳು ಅಂದಿ ಈತ ದಿಕ್ಕಡು ಜಾಗ ನಾಡೊಂದು ತೋಲ್ಲ ಸರಿಗ ಟಾಯ್ಜವು ಹಾ ಇತ್ತೆ ಆತು ಮಲ್ಲ ಒಂಜಿ ಚಾವಡಿ ಅಗತ್ಯ ಉಂಡ ಅಂದಿ ಆಯ್ತಾ ಬದಲ್ ಕಲ್ಪ ಒಂಜಿ ಇಲ್ಲು ಮಲ್ತಡ ಹತ ಇತ್ತೆ ಎನ್ನ ಮಿಗ್ಗೆ ಗೊಂಜಿ ಇಲ್ಲ ಆತು ಅಂದ ಐತೆ ಐದು ಚಾವಡಿಯಿಂದ ಎತ್ತದು ಇಲ್ಲಿ ಮಲ್ಪೆರ ಬಿದ್ದಾನೆ ಕಂಡ ಪನ್ನಡಾನೆ ಅರ್ನ ಕತೆ ಗೊತ್ತು ತಾನೆಕ್ಕೆ ಮೇಲ್ಗಿಲ್ಲ ಆಗಿನತ್ತ ಅಂದ ಆತರ ಹೊತ್ತು ಪುಲ್ಯ ಗಂಡೆಲ್ಲ ಪುಲ್ಯ ಗಂಡೆಲ್ಲ ಆಗಿಲ್ಲ ಅತಿ ಬಯ್ಯಾನ ಗಂಡ ಕೆಲವು ಆಂಜನಕಲಿ ಕೆಲಸದ ಒತ್ತಡೋಡು ಪೊಂಜನಕಲಿಗೆ ಪೆದಂಪಾತಿರ ಮೇಲ್ಗೆಲಾಗಿ ಬೇರೆ ಇಂದು ಬೊಲ್ಪುಕುಲ ಮೇಲ್ಗೆಲಾಗಿ ಬೇರೆ ಪಾತಿರ ಬೆಟ್ಟಿಗೆ ಬೇತೆ ಒಲ್ಲ ಕೈ ಮೀನಿ ಉಪ್ಪ ಕೈಜಿ ಕಾರ್ ಎಂಚಿನಲ್ಲಿದ್ದಿ ಎಂಟೆ ನಾಚಿಗೆ ಹಾಪುಂಡು ಆರೆಲ್ಲೆ ತೊದ್ವಾರ ದನಿ ಎನ್ನ ಕಂಡನಿ ಮನೆಯ ನಾಚಿಗೆ ಹಾಪುಂಡು ಅಂತ ಬುಟ್ಲೆ ಪಗ ಬುಟ್ಲಿ ಹೆಚ್ಚಿನ ಬುಡ್ಲಿ ಬುಟ್ಲಿ ಕಂಡ ನಾನು ಬುಟ್ಲಿ ದಾಯ್ತೆ ಅಂಚತ್ ಒಂಜಿ ಕೂದಲ್ ಬರ ಬೊಲ್ಲೆ ನಾತ ಒಂಜಿ ಒಂಜಿ ಮರ್ಯಾದೆ ಉಂಡ ಅತ ಒಂಜಿ ಅಮ್ಮೆ ಮಗಳು ಬೈಲೆ ಕದುಜು ಅಂದ ನಿಕ್ಲಿ ನಡ್ಜಿ ನಿನ್ನೊಬ್ಬರ ಕಪ್ಪು ಪುಟ್ಟ ಕಪ್ಪ ಕಪ್ಪುಂಡು ಎಂಚ ಕಪ್ಪು ಅಲ್ತೀನಿ ನಾವು ಇಂದು ಲೇಖ ಬೃಂಗ ತರಕ್ ವಾಡ್ನೆ ತರಕ್ ಕುಚಾಲ್ಗೆ ಈಟ್ ಮಾಡ್ಯಾರ ಅಪ್ಪನ ಕಪ್ಪು ಮಾಡ್ತಾರೆ ಕೊಂಚ ಮರ್ಲೇರ್ಕನೆ ಬಾತೇನು ಅದಕ್ಕೆ ಎಂಚ ಈರ್ನ ಗಂಡನ ಬೋಲ್ದಾತನ ಮಂಡ್ಯ ಮಂಡ ತೀರ್ ಹೆಂಗ ಎಣ್ಣ ಕುಚಾಲ್ತಾನೆ ಕಪ್ಪತನಿಗೆ ಬೊಲ್ದಿತ್ತನಾಗ್ಲೇನು ಪೂರ ಕಂಡನಿ ಮಂಡ ಜಾಗ್ರತೆ ಬಲ್ತು ಕುಚಾಲ್ ತಗೊಂಡು ಬರೇ ನಾಟಾನೆ ಈರತ್ತ ಬನ್ನೆ ಬೋಲ್ದಾತನ ಕುಚಾಲಿಂದ ಅಂಚತ್ ಫಣ್ಣೇನು ಅಂದೆ. ಐಕೆ ಪೂರ ಕುಜಲ್ ಬಲ್ದಿತ್ತನಾಗ್ಲೇನ ಕಂಡನೆ ತವ ಐತೆ ಕಂಡನೆಟ್ಟಿ ಪೇರ ನಚಿ ನಾಚಿಗೆ ಪ್ರಾಯಲು ಅಂತ ಹೆಚ್ಚ ಬುಕ್ ಹೆಚ್ಚಿನ ಅಂತ ಪಂದ್ ನಡ್ತಾ ಸದ ನೀತೋ ಪ್ರಾಯ ಈರಿಡ್ದು ಏನಾಡ್ದು ಒಂಜಿ 20 ವರ್ಷ ಮಲ್ಲೆ ಅಂತ ಅಚ್ಚಕ್ಕೆ ಮದಿಮೆ ಹೊಡೆದು ಮೀರಿನ ಕಣ್ಣು ಪುಟಾದಿತ್ತನ ಒಂಜಿ ಎಲ್ಲಿ ಒಂಜಿ ಏಳ್ನೇದ ಏನ್ ಮುನ್ನಿದೆ ನಿಮಿನ್ ಯಾತೋಡು ಪುರ್ಲಾತು ಪೋನಾಗ ಜೋಕ್ಳು ಬಾಪೆಲ್ಲ ಮಗ್ಗ ಇಲ್ಲ ಪೋಪೆಲ್ಲ ಬಂತು ಅಂಚ ಆಪುಡವು ಬೋಕ ಕೆರ್ಲಿ ಬುಟ್ಲಿ ಕಂಡನೇನ್ ಬುಟಿ ಅಂಚ ಆಪುಜವು ಆಪುಜ ಇರಿಯಾಕ್ಲಿ ತೂದು ಮಲ್ತಿನತ ಅವನಿ ಬ್ಯಾರಿ ಬಂತನಿಗೆ ಪೆನ್ನುಂಡೆ ಕಾಣುಬೋ ಆಸೆನೆ ಸೈತಾಂಡೆ ಕಾಣುಬೋ ಬೇಡಿ ಅಂದ ಪೊನ್ನಂತುನಗ ಆಸೆ ಆಪುಂಡು ಭೂತೊಂದುನ ಪೊಡಿಗೆ ಆಪುಂಡು ಈರ್ ನಿಕ್ಲ ಕೆಲವು ಬುಡಿದೆಲ್ಲ ಕತೆ ಅಂಚನೆ ಹತ್ತು ಕೆಲವು ಬುಡಿದೆಲ್ಲ ಕಂಡನೆ ಅಂತುನಗ ಬೊಡ್ಚಿಂದ ಆಪುಂಡು ಕಂಡನೆ ಆಸ್ತಿ ಅಂತುನ ಬೋಡುಂದ ಆಪುಂಡು ಒಳ್ನ ಆಸ್ತಿ ಇದ್ದಂದೆತ್ತನ ಕೆಲವು ಕಂಡನೆ ಲುತ್ತುದುಂಡ ಏತ್ ತಲೆಂಬು ಬಾರಿತ್ತು ಅದನ್ನ ಗೊತ್ತುಂಡೆ ಬುಡದೆಲ್ಲ ಊಂದುದು ಬತ್ತಿದಿ ಏನೈಕೆತ್ತ ಮದಿಮೆ ಅಪ್ಪುಜಿ ತಲೆಂಬ ಜೋರಿ ಆಡು ಈ ಪನ್ನಗ ಎಂಚಿನ ಮಗಳು ಅಂತ ಅರ್ಥ ಅತಿ ಅಕ್ಕೆ ಇತ್ತೆ ಕಂಡನಿ ತಾನೆ ಅಂಟಂಡಿ ಆರು ಒಂಜಿ ಆಪುಜಿಂದ್ ಆಪುಜಿನ ಆಪುಜಿನ ಮೂಲ ಆಪುಜಿಂದ್ ಅಂಚ ಯಾನ್ ಪನ್ಪುಂಡು ತಿ ಲೆಕ್ಕವಾಡು ಅವಳು ಒಂಜಿ ದೈವ ಇಪ್ಪುಂಡು ಅಂದ್ ಇತ ಸಾನವನ್ನು ದೆಪ್ಪುನೆತ ಬಗ್ಗೆ ಬೊಕ್ಕ ಎಂಚಿನ ಅಕ್ಕೆ ಇತ್ತೀರಿ ಸಾನವು ದೈವದ ಅತ್ತ ಅಂದ್ ಐಂದು ದೆತ್ತು ದಿಲ್ಗಟ್ಟನ ಸರಿಯಾವ ಐತ ಮುಗ ಮೂರ್ತಿಲು ಮಾತದ್ದೆ ಐಂದು ಆದಾನ ಪೋರ ಈವರ ಮಣಿಪದಲ್ಲು ಒಂಜಿ ಮುಗ ಒಂಜಿ ಕಟ್ತಲೆ ಒಂಜಿ ಮಣಿ ಇಪ್ಪುಣಿ ಐನ ದಿಯರ ಆತಮಲ್ಲ ತಾನ ಬೋಡ ಬೊಕ ಐಂದು ಆದಾನ ಐನ ಕೊನ ತವಳು ಕೊಟ್ಟಾಡು ಬಾಡ್ರಾಪ್ಜ ಎಂಚ ಕೊಟ್ಟಾಡು ಬಾಡ್ರಾಪ್ಜ ಆತ ಒಂಜಿ ಮುಗೊಕ್ಕು ಒಂಜಿ ಕಡ್ಸಾಲೆಗು ಒಂಜಿ ಮಣಿಕ್ ಆತ್ಮಲ್ಲ ಆತಮಲ್ಲ ಬೋಡ ಐನಲ್ಪ ಕೊಟ್ಟಾಡು ಬಾಡ್ಯಾರ ಅಪ್ಪಜ ಆತಾಡತ ಅತ್ತೆ ಅಕ್ಕೆ ಒಂಜಿ ಕಂಡನೆಗ ಒಂಜಿ ಬುಡೆದ್ದಿಗಿ ನಿಕ್ಲೆಗೆ ರಡ್ಡು ಮಾಳಿಗೆ ದಿಲ್ಬೋಡ ನಿಕ್ಲೆ ಬೋದು ಕೊಟ್ಟಾಡು ಗುಳ್ಳಿಯರ ಸಂಕಾರ ಅನ್ನ ನಿಕ್ಲೆಗೆ ದೈವ ದೇವರೇ ಕೊರಡಿ ದೈವ ದೇವರನ್ನ ಸಸನಾಲ್ ಪೊಡ್ಚಿ ಯಾನು ಕೊರೋಡುಚ್ಚು ಅನ್ನತ್ತೆ ಬೊಕ ಐಕಿತ ಇಲ್ಲದ ಜಾಲ್ಟೆ ಅವಡ ಅಲ್ಪ ಒಲ್ಲ ಮಿತ್ತು ಕಟ್ರಾಪುಜ ಒಂಜಿ ದೈವದ ಚಾವಡಿಗಿಂದೆ ಬೇತ ಜಾಗುತಿಯಾರಾಪುಜ ಆತ ಅಂಚ ದೈವನು ಮತ ಜಾಲನ ಬಿಡ್ದು ಅಲ್ಲ ಗುಡ್ಡೆಡ್ಕೊಂಡು ಕುಳ್ಳಾರಪ್ಪ ಇರ್ದಾದ ಬತ್ತಿ ಅತ ಬಣ್ಣ ಒಂಜಿ ಚಾವಡಿ ಕಟ್ರಾಪುಜ ಅವಳು ಅವು ಬಿಡ್ತ ಕೈಯಾಡು ಬಿಡ್ಲಿ ಅಂತ ಏನಂದಾನೆ ಬರಿಯಾರ ಅವಿತೆ ಎನ್ನ ಕಂಡನಿ ಐತ ಸುದ್ದಿ ಬರ್ರಲ್ಲ ಅಲ್ಲಿ ಬೊಕ್ಕ ತೆಂಕಾಯಿ ನೊಂಜಿ ಚಾಲ್ದ ಅಲ್ತದ್ದೆ ಪೊಟ್ಟು ದಾದಾನ ಪುಣ್ಯತೆ ನಿಕಾನ್ ಮಂತ್ರಾದಿನ ಗುರ್ತೊಂಡಕ ಏರು ಮಂತ್ರದಿ ಹೆಚ್ಚಿನ ಪಪ್ಪುದಾರೆ ನೋಣಯ್ಯನ ನೋನ ಅಂದು ಗುರುಜಿ ಗುರುಜಿ ಅಂದು ನೋನಯ್ಯ ಗುರುಜಿ ನೋಣಯ್ಯ ಗುರುಜಿ ಐ ಬಾರಿ ಪುದಾರ್ದ ಹೇಗೆ ಅಂದು ಪುದಾರ್ ಎಡ್ಡೆ ಉಂಡು ಈರಿಗೆ ಮರಲ್ಲ ಈರಿಗೆ ನಿಕ್ಲೆಗೆ ದೈವನು ನಂಬಿಯರೆ ಸಂಕಟ ನಿಕ್ಲೆ ಬಲಿಮೆದಾಯನ ಪನ್ಪರತಿ ಆಯನ ಕತೆ ಮೀನಿಕೆ ಎಂದ ಒಂಜಿ ಈತು ಕುಜಾಲು ಬಿಡ್ತಿ ಅಂದು ಪೊಕ್ಕಡೆ ಜನಕ್ಕುಲೇನ ಮಂಗೆ ಆಲ್ಪೇರ್ನಿ ಹೆಚ್ಚು ಆತ ಜನ ಒಬ್ಬನಿಗೆ ಜನ ಪಾಪನೆ ಮರಲು ನೋಪೇರೆ ಜನ ಸೇರ್ತೀನಿ ಮುರಾಣಿ ಒಂಜಿದಿನ ಎಲ್ಲ ತೂತೆ ಏರೋ ಒಂಜಿ ಬಲಿಮೆಗೆ ಅನ್ನೋದು ಒಂಜಿ ಬೊಂಜೋ ಬತ್ತನೆಗೆ ಬತ್ತದು ಜವಂದಿ ಬೊಂಜೋಗಿ ಬತ್ತದು ಬಲಿಮೆ ದೀದ ಪಂಡೆಗೆ ನೀ ಕಾಯಿನತ್ ಬೇಕು ಒಂಜಿ ಆನ ಬಾಲೆ ಆಪುನು ಅಂದ ಪಂಡಿ ಬೆಟ್ಟಿಗೆ ಮನದನಿ ಮಗ ಅಂಗಾರೆ ಶುಕ್ರವಾರ ಆಯ್ತಾರ ಮೂಜಿ ದಿನ ಬಲಿ ಮೆಂಬಿ ಅನಲ್ಪ ಶುಕ್ರವಾರದಾನಿ ಬೊಂಜೋ ಬಣ್ಣಗ ಅಪ್ಪೇನೆ ಅಮ್ಮೇರಿ ನೇಲಿ ಅಮ್ಮೇರಿ ಸಿದ್ಧಿ ಅಮ್ಮೇರಿ ಮಾತಾ ಫಿದಾಯಿ ವೃತ್ತನ ಸಮ್ಮಲ್ ಎಲ್ಲೆಲ್ಲ ತೊಂಬೈದಿನಿ ಹೌದು ನೋಪಿಯರೆ ದೈ ನೋಪೇರೆ ಪನ್ನು ಸರಿ ಆತ ಒನ್ನ ಅಮ್ಮೇರು ಬತ್ತದ ಒಂಜೆ ಚೊರೆಗೆ ಈ ಎಂಜಿನ ಮಂಡಾಲಿಗೆ ಮುರಾಣಿ ದಾಲ ಬಂತು ಜನ ಆಯ್ನಾತ್ ಬೇಕು ಒಂಜಿ ಆನ ಬಾಲೆ ಆಪುನು ಪಂಡಿ ಬೆಟ್ಟಿಗೆ ಹಾಕುದು ಜನ ಹೌದೇ ಅಲ್ಲ ಕಂಡನಿ ತೀರ್ಬೋದು ರಡ್ಡು ತಿಂಗೊಲ್ಲ ಹತ್ತಿಜಿ ಆನ ಬಾಲೆ ಉಳ್ಪಾಡ್ದ ಆಪುನು ಬಗ್ಗಲು ಮುಜಿ ಕಾಸ್ತ ಇಂಬಿಯೇ ಬಲಿಮೆ ಬನ್ಪುನ ಅರ್ಬುಡು ಪೊಂಜೋನ ಕೈಟ್ ಕಾಸೇ ತುಂಡುಂದೆ ತೂತನಂತಂದೆ ಪೊಂಜೋನ ನಾಲ್ಡೆ ಕರಿಯನಿಂಡು ಅಂತೂತೇನ ಕಾಲುಯಿ ನಟ್ಟು ನಯನೆ ಬರಡು ಇಂಬಿಯೇ ಬನ್ಪುನಿಗೆ ಪೋದು ಕಾಕಾದ್ವಲ್ಲ ಮರ್ದುಂಡು ನಿನ್ನ ವಂಜಿಡು ಕಾಕಾದ್ವಲ್ಲ ಅಂದ ಅವಾದಿಪ್ಯ ಎಂಚಿನ ಹೊಕ್ಕಡ ಅಂತಾರ ಎಂಚಿನಿ ನಟ್ಟು ನಯನ ಬಂಜಿಗೆ ಮರ್ದು ನೈದು ಮಲ್ಲ ನಟ್ಟು ನೈ
ಅವು ಇದು ಪಂಪಿಜರ ಕೈಮಾಸ್ ಕೈಮಾಸ ತೀರ ಕುಳ್ಳಿಲೆ ಪೊಕ್ಕ ಮತ್ತೆ ಡೋಂಗಿ ನನಗೆ ಗೊತ್ತುಂಡಿ ಕುಡು ಏರ್ಟಲ್ ಪನ್ಪುನಿಗೆ ಕಕ್ಕೋಡು ಏರು ಪಾಪ ದೇವತ್ತಲ್ಲ ಕಕ್ಕಂದೆ ನಿಕ್ಕು ಬಲಿಮೇವನೇರೆ ಅಪ್ಪುಜಿ ಓಡಿ ಓಲಣ್ಣ ಕಕ್ಕು ನೇವನ್ನ ಪನ್ಪುನಿಗೆ ಇಂದ ಇಂಚಿನ ನಡೆ ಕಕ್ಕು ನಡೆ ಪೋಲಂದು ಕಡಪುಂಡು ಓ ಆಯ್ನ ಒಂಜಿ ಜನ ಆಡಪುಣ್ಣಿ ಆಯ್ನ ಇಂಚಿನ ನಡೆ ಪೋಡು ಒಂದು ಇತ್ತೆ ಇಂಬಿಯೇ ದಯ ಅಡಿ ಕಡಪುಂಡು ಅಂಬಿಯಾಗ್ಲ ಕಕ್ಕಾವು ನಾಯಗ್ಲ ಒಂಜಿ ಚೂರು ಎಡ್ಡೆ ಪುಣ್ಣು ಆಯ 500 ತೊಂಬೆ 200 ದುಂಬಿಯ ಗುರುಪಿ ಓ ಇಟ್ಟಲ ಬೊಕ್ಕ ಈ ದುಂಬೆ ಪಾಪದೆ ಬಂಜಿಗಿದ್ದೆ ಅಂದೆ ಬರ್ಪುನಂದೆ ಬತ್ತನ ಆಡ ಪನ್ಪುಣ್ಣು ಈ ಕಕ್ಕ ಓಡಣ್ಣ ಒಲ್ಲ ಕಕ್ಕದು ಬಲ ನಿಂಬೆ ಪಂಡೆಂಡ ಆಯ ದುಮ್ಮನಾನಿ ಬೈಯಾಡು ಪರ್ನಗನೆ ಒಂಜಿ ಕುಪ್ಪಿ ಎಚ್ಚ ಪರ್ದು ಕಕ್ಕದೆ ಬರ್ಪು ಜನ ಇಂಬಿಯ ದುಮ್ಮನಾನಿ ಪರಿಯರ್ಲ ಕಾಸು ಕೊರಡು ಮನದನಿ ಬೊಲ್ಪು ಕಕ್ಕೆರ್ಲ ಕಾಸು ಕೊರಡು ಹೊರಡು ತೆಚ್ಚ ಕಕ್ಕಂಡ ಬಂಜಿ ಮಲ್ಲೆ ಅಪ್ಪನಿಗೆ ಕೆಲವುದ ಉಳ್ಳಕ್ಕೆ ಈತ ತಿನೇಲೆ ಬಂಜಿದ ಮೂರಾಣಿ ಒಂಜಿ ಜನ ಕಕ್ಕದ ಕರ್ಲಿ ಈತುದ್ದ ಬಿದಾಯಿ ಊರ್ದುಂಡು ಬುಕ್ಕ ಯಾನೊಂಜಿ ತಳಕ್ಕೆ ಎಡ್ಕೊಂಡು ಕುಟ್ಟು ದುಲಾಯಿ ಬಂದು ಪೋಡ ಅಯ್ಯಡ ಬುಕ್ಕ ಅವು ಯುವ ಬುಕ್ಕೆ ಎಂಚಿನೇ ಪಕ್ಕಡಿ ನಿಕ್ಲ ಐನು ಮಾತ ನಂಬೋರ್ ಚಕ್ಕೆ ಅವು ಮಾತ ಆದಿ ಪಾಂಡೆ ಈ ಸೈಡ್ ಬಾರಿ ಸಾರುಲಿಗೆ ನಂದ ಯಾನ್ ಬರ್ಪೆ ಮಾತ್ರ ಎಂಕ್ ನಂಬಿಕೆ ಎದ್ದಿ ಬುಕ್ಕ ನಿಖಲ್ ನಂಬುಲೆ ನಿಖಲ್ನ ನಂಬಿಕೆಗೆ ಅಂದಾಲ ಪಂಡ್ರೆ ಎದ್ದಿ ಬರ್ಪೆ ಬುಕ್ಕ ಅಲ್ಪ ಅಂಚ ಸಿದ್ಧ ಇಂಚ ಸಿದ್ಧ ಅಂದ್ ಎಂಕ್ ಬೆಚ್ಚ ಬುಕ್ಕ ಚೆಜ್ಜಿ ಸಿದ್ಧ ಈ ದಾಯ್ತ ಒಂಜಿ ವಿಷಯ ನಿಂಗೆ ಫನಿಯರ್ ಆಪಡಾಟ ಇಂದೇನೊಂಜಿ ಪಂಡದು ಆಯಡ್ ಒಂಜಿ ದಾಯ್ತಲ್ಲ ಐಕ್ ಬೋಡ ಐನೊಂಜಿ ಬಂದೋಬಸ್ತ್ ಗೊತ್ತಾಡ ಐನೊಂಜಿ ಮಲ್ಪಾದ್ ಒಂಜಿ ಮುಚ್ಚಿದು ಉಂಡ ಇತ್ತೆ ಈರೆಗೆ ಈರ್ನ ಕಂಡನಿ ಮಣಿಪೆರೆ ಅಲ್ಲಿ ಭೂತದ ಚಾವಡಿ ಬಲ್ಲೆ ಎಂಕೆ ತೋರ್ಪಾರಿ ಬೇತಿರೆ ನಿಕ್ಕೆ ಅಂದಲ್ಲ ಹೊರಪುಜ ಅಂಚಾನೆ ಬೊಕ್ಕ ಧರ್ಮಗೂ ಎಂಕದಲ್ಲ ಮರಲಿದ್ದಿ ಈ ಮಂಡೆ ಚಾಕು ನಿಕ್ ನೆಟ್ ರಡ್ಡರೆ ಹೊರಪೇನ್ ಬೇತಿ ಅಂದ ಬೊಕ್ಕ ಬೇಗ ಬರುದು ಬೇತಾರೆಲ್ಲ ಫನ್ಯರಲ್ಲಿ ಯಾನೇರಲ್ಲ ಬನ್ಪುಜಿ ಬೇಗ ಪಕ್ಕಕ್ಕೆ ಎಂದು ಬತ್ತನ ಬೊಕ್ಕ ನಿಕ್ಕೊಂದು ಅರ್ಧ ವ್ಯವಸ್ಥೆ ಮಲ್ಪೆ ಓ ಅರ್ಧ ಬೈಯಾಗ ಪರ್ಪುನೆ ಮಠ ಮಂತ್ರನು ಜಮಿತದ ಬತ್ತನ ಶಿಶಿ ನೋಳು ಗುರೂಜಿ ಕಾಲುಯಿ ನಟ್ಟು ನಾಯನೆ ಬರಡು ನಿಂಬೆ ಬನ್ಪುಣಿಗೆ ಪೋದು ಕಾಕಾದ್ವಲ್ಲ ಮರ್ದುಂಡು ನಿನ್ನ ವಂಜಿನ ಕಾಕಾದ್ವಲ್ಲ ಅಂದ ಅವಾದಿಪ್ಯ ಎಂಚಿನ ಎಂಚಿನಿ ನಟ್ಟು ನಾಯನ ಬಂದಿಗೆ ಮರ್ದು ನೈದು ಮಲ್ಲ ನಟ್ಟು ನಯ್ಯೇ ಇದು ಉಂಟಲ್ಲ ಇವರೇ ಅದು ಇವರಲ್ಲಿ ಕೇಳಿಬೇಕಾದ್ರೆ ನಮ್ಮದು ಎಲ್ಲ ಅವರಿಗೆ ಗೊತ್ತುಂಟು ಬನ್ನಿ ಆ ಜನ ಆನ್ಲತ್ತು ಪೊನ್ನಲತ್ತ ಕಮಲ್ ಪುಣ್ಮಾರೆ ಆ ಜನ ಬಲಿಮೆ ಏತು ಬಂದು ಯಾನೆ ಗೊತ್ತಾಗಿ ಯಾನೆ ಸಿದ್ದರಾಮಿ ಸಿದ್ದರಾಮಣ್ಣ ಏನು ಎಕ್ಕಡ ಬತ್ತದ ಅಂದ ಸುಮಾರು 15 ಜನ ಬತ್ತೀರಿ ಸುಮಾರು ಬರ್ಪೇರಿ ಬತ್ತನಕ್ಲೇನು ಪೂರ ಏನೆಲ್ಲ ಆಪುಜಿಂದ ಪನಿಯಾರ ಆಪುಜ ಮಾತಲ್ಲ ಒಂಜ ಇಟ್ಟು ಬೇತದಾಲ ಏರ್ಲಾಪನ ಮಣ್ಣ ಅಂಚತ್ತು ತಗಡು ಗುರ್ಪೇರಿಕೆ ಇರೇ ಮರಲ್ಲ ತಗಡು ಈ ಜನಟಕ್ಕೆ ಏನಿರ್ ದೇವತ್ತನೆ ಐದು ಎಂಡ ಬಂತ ಗುಜ್ಜಿರಿ ತಗಲು ದೊಡ್ಡ ತಗಡು ಚಿಕ್ಕಿತ್ತು ಎಂದಪ್ಪದು ರೂಪಾಯಿ ತಗಡು ಈ ಜನಟದ ಓ ಬದುಲ ಸಿದ್ದರಾಮ ಇಲ್ಲಿ ಬಾ ತಗಡು ಎಂತದು ಮಾಡಿಗೆ ಮುಚ್ಚಲಿಕ್ಕೆ ತಗಡಲ್ಲ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ.
ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪಡೀಲ್ ಮಂಗಳೂರು ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 30 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾ ಇರುವ ಸಹಕಾರಿ ಸಂಘವು ಕಳೆದ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ ರೂಪಾಯಿ 4,750ರವರೆಗೆ. ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷತೆಲಿಕೆ ಮನಮಠ ಮಂತ್ರನು ಜಮಿತದ ಭಕ್ತನ ಶಿಶಿ ನೋಳು ಗುರೂಜಿ, ಶಿಶಿ ನೋಳು ಗುರೂಜಿ. ಚಿತ್ತನ ಪಾತೆರ ಎಂಚಿನ ಇಟ್ಟರೆ ಸೆಗಣಿಯಾದಿ, ತಟ್ಟಿದರೆ ಬೆರಣಿಯಾದಿ, ಸುಟ್ಟರೆ ನೊಸಲಿಗೆ ವಿಭೂತಿಯಾದಿ, ನೀನಾರಿಗಾದೆಯೋ ಎಲೆ ಮಾನವ ಒಂಜಿ ಪೆತ್ತನ ರಮ್ಮಣಿ ಅಡಕೇನು ದಾಯಕೇಂದು ಪಾಡ್ನ ಅಂಬ್ಯಾನು ಅಂಬಿನ ಪೂತದೈಕ ಪಾಡ್ಯಾರಾಪು ಐನ ಅಡೆಗೆ ಒಂಚೂರು ದೊಂಬುಡು ಉಣ್ಗಾಂಡ ಬಿಜಂಟಿ ಆಪು ಸೂಬತ್ತಾರಾಪುಂಡು ಐನು ಪೊತ್ತಾಂಡ ಮುಂಡೋಗು ಭಸ್ಮ ಒಯ್ಪರಾಪುಂಡು ರಾಯರ ಕಾಲಿಗೆ ಮುಳ್ಳೊತ್ತೋದೆ ಐತ ಚರ್ಮಣ ದೆತ್ತದು ಜೋಡು ಮಲ್ತದು ಕಾರ್ಗ ಪಾಡ್ರಾಪುಂಡು ಅಪರ್ನ ಒಂಜಿ ಪೆತ್ತ ಸೈತಂಡ
ನರಮ್ಮನಿಯಾಗ ಆತ ಉಪಕಾರ ಉಂಡು, ನರಮ್ಮನಿ ಅರ್ಧ ಆತ ಉಪಕಾರ ಉಂಡು. ಕಾಲಜ್ಜಿ ಇಪ್ಪುನಗಲ ಬೊಚ್ಚನ್ನೇನೆ ಮಲ್ಪುನು, ಸೈನಗಲ ನಾಲ್ ಚಲ್ಲನತಿ ಕೇಂದೆ ಸೈಪುನು, ಸೈತ್ ಬೊಕ್ಕಲ ಆಯ್ದು ಎಡ್ಡೆಜ್ಜಿ, ಸೈತಿ ಬೊಕ್ಕ ಎಂತು ಪುನ ದೀಪಲೆಕ್ಕ ಇಜ್ಜೆ ಐಟಿ ಜನ ಸೀಕ್ ಸುಡುಗಾಡು ಪೂರ ಬರ್ಪುಂಡೆ ಇವಡಿ ಇಪ್ಪುನಗಲ ಅಂಚೇನಿ. ಯಾನು ನೆನ್ನ ಪೂರ ಆಲೋಚನೆ ಮಲ್ಪುನ ದಾಯ ಗೊತ್ತುಂಡಿ. ನೆನ್ನ ಪೂರ ತೆರಿನಂಚಿತ್ರ ಒಂಜಿ ಹಿರಿಯಾರು ಒಂಜಿ ಪಾತೆರ ಪಂಡೇರು ನರಮ್ಮನಿ ಏಪ ಪುಟ್ಟುದೆ ಏತ ಸಮಯ ಬದುಕದೆ ಏಪ ಸೈತೆ ಒಂದು ಮುಖ್ಯತ್ ಸುರುಕು ನರಮ್ಮನಿ ಆವೋಡು ಯಾನು ಐನು ಓದು ದಾಯ ಬೊಕ್ಕ ತೀರ್ಮಾನ ಮಲ್ತೆ ಸುರುಕು ನರಮ್ಮನಿ ಆಪುನತ್ ಸುರುಕಾಯ ಕಾಸ ಮಲ್ಪರ ಕಲ್ಪೋಡು ಅಕ್ಕ ಕಾಸ ಮಲ್ಪರ ವಾವ ನಮನೆದ ಸಾದಿ ಬೋಡು ಕೆಲವು ನಮನೆದ ಸಾದಿ ಉಂಡು ಅಂಚೆ ಯಾನ್ಲ ಕೆಲವು ನಮನೆದ ಪುರ ಸಾದಿ ನಾಡಿಯೇ ಓವುಲ ಸಾದಿ ಎಡ್ಡೆ ಅಂತ ಹೋಜಿ ಓವುಲ ಬರ್ಕತ್ ಬೆಂದನೇಕ ಸಂಬಳ ವರ್ಪು ಜೇರಿ ಸರಿಗಟ್ಟು ಬೆನ್ಪವನು ಮಾತ್ರ ಬೊಕ್ಕ ಬನ್ಪುಣ ತಿಂಗಳು ಬರ್ತಿ ಆತಿ ಎಲ್ಲ ನೀವರು ಕಾಕೇರಿಗೆ ಕೆಲವು ನನ್ನೆಲ್ಲ ಬಾಕಿ ಉಂಟು ಸುಮಾರು ಎಂಕಿನಿ ಕಾಂಡೆ ಗೊತ್ತಾಯ್ನ ಸುಮಾರು ಬಾಕಿ ಉಂಡು ಆಂಡೆ ಸೈಯಡ ಇನ್ನು ಪಾತೆರ್ದ ಪ್ರಯೋಜನ ಒಂದು ರಕಾಲೆ ಉಂಡ ದುಂಬು ನೋನು ಒಂದು ಮನ ಅಂತೀರಿ ಇತ್ತೇರಲ್ಲ ಪನ್ಪೆರ ನೋನು ಪುದರೆಜ್ಜಿ ಗುರ್ಜಿ ಬುರ್ಜಿ ಗುರ್ಜತ್ ಏ ಬುರ್ಜಿ ಕೆತ್ತಿದ ಗುರ್ಜಿ ಗುರೂಜಿ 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 ಏನಾನು ದಾಯ ಗುರೂಜಿ ಅನ್ ಪೇರು ಎಂಕ್ ದುಂಬುಡು ದಿಂಚಿ ಒರಿಯನ ಮೋಣೆ ತೂದು ಪನ್ಪುಣ ಮಂಡ ಬಾರಿ ಯಾನ್ ಈರ್ನ ಮೋಣೆ ತೂದು ಅನ್ಪ ಈರ್ನ ಮೋಣೆ ತೂನಾಗ ಈರ್ ಇಲ್ಲದ ಬತ್ತಲೆಕ್ಕ ತೋಜುನು ಕಾಂಡೆ ಕೊಡಪಟ್ಟಿ ಆಡ್ದು ಅವು ಸುರ ಅಲ್ಪನ ಅಲ್ಪಾರ್ಧ ಮಾರ್ಯಾರ ಇಲ್ಲದ ಬತ್ತಲೆಕ್ಕ ಈರ್ ಬಣ್ಣಾಗ ಓ ಅಲ್ಪಡ್ದ ತಿರ್ತಿರ್ದ ಮಿತ್ತ ಮುಟ್ಟ ನಡತ್ತೊಂದು ಬರ್ತಾರ ಅಂದತಿ ಗೊತ್ತಾನೆ ಈರ್ನ ಮೋಣೆ ಪಣ ಒಂದುಂಡು ಈರ್ ಇನಿ ಬಯ್ಯ ಮುಟ್ಟ ಇರೇಗ ಇಲ್ಲದೆ ಬಾರ ಆಪುಜಿ ತುಲಿ ಅವು ಹೆಂಗ್ ಗೊತ್ತುಂಡು ಮೂಜಿ ಮುಗ್ಗಿಜಿಂದ ಓಡೆ ಹೋಗು ಆಂಡೆ ಬಲಿಮೆ ಬಂಡ ಈತೆ ಸತ್ಯನೇ ಬೊಕ್ಕ ಪಂಡಿ ಬೊಕ್ಕ ಸತ್ಯನೇ ಸುಳ್ಳಿಜ್ಜಿ ಗುರ್ಜಿ ಗುರ್ಜಿ ಅತ್ತಿ ಗುರ್ಜಿ ಉಂದೇ ಗೊಬ್ಬರ ವಾಡ್ನು ಗುರ್ಜಿ ಅಂದೆ ಬೇಗ ಕಾಲ ಮೆತ್ತಿದ ಮುಗಿಪ್ಪು ಅಂದೆ ಗುರೂಜಿ ಗುರೂಜಿ ಈರ ಅಮ್ಮಗೆ ಬಿಟ್ನ್ಯಾರು ಇರೇಗ ಅನುಮಾನ ಉಂಡ ಅತಿ ಸತ್ಯ ಬಂಡರತ್ತೆ ಸತ್ಯ ಬಂಡಂದ ಈರ್ನ ವಿಷಯ ಗುರೂಜಿ ನಕ್ಲೆಗೆ ಮಾತೆರೆಗಳು ಗೊತ್ತಿಪ್ಪು ನೀತಿ ಈತು ಗೊತ್ತಿತ್ತಣ್ಣಾಂಡ್ ನಮ್ಮ ಮಲ್ತೊಂದು ಪೋಯ್ಲೆಕ್ಕ ಬೊಕ ಏನ್ ಬತ್ತನಕ್ಲೆ ಪುರ ಒಂಚೂರು ಭಸ್ಮ ಪುರ ಕೊರ್ಪುನ ಕ್ರಮ ಉಂಟು ಭಸ್ಮ ಆಕಲಕ್ಕನ ಬಂಗಾಗ ಏರೆಗಳ ದಾಲ ಪಂಡೇರ್ನಂಡ ಐಕ ಪುರ ಮಲ್ತುಕೊರ್ ಪೈಕಿ ಈತೀತ ಕ್ರಾಯ ಅನ್ನುಂಡು ಈ ಒಂಜಿ ಏಸ ಮಲ್ತದ ಕುಲ್ಲಿ ಬೊಕ್ಕ ಬಾರಿ ಯಾಕೆ ಹೆಂಚಿನ ಗೊತ್ತುಂಡಿ ಹೆಂಚಿನ ಮಲ್ತಲ್ಲ ಎಲ್ಲರೂ ಏರ್ಲ ಕೇಂದ್ರ ಅರ್ಪುಜಿ ಏತ ತೀರ್ನ ಆತ ಬಡ್ಚಲ್ಲ ಅಲ್ಪೋಗಿ ನಿನ್ನ ಮಾಡ್ನ ಆಂಡೆ ಈ ಮೇಯ್ತ ಪುರ ಜಾಗೆ ಜರ್ತೆ ನನ್ನ ಈ ಮೇಯ್ಟ್ ಒಂಜಿ ಮಟನ್ ಮಲ್ಪೋಡು ಮಟಯೇ ಎನ್ನನೆ ಮಟ ಅವೇ ಮಟನ್ ಪಂಡ ಮಟನ್ ಕಟ್ಟೋಡುನ್ನುಲ್ಲ ಎಂದು ಬನ್ನಿ ಮಟ ಕಟ್ಟೋಡುನ್ನುಲ್ಲ ಮಟ ಕಟ್ಟೋಣ ಅಂದ್ ಬಂದ ಅಂಚ ಉಂಡ್ರಪ್ಪನ ಮಟನ್ ಮಲ್ಪೋಡುನ್ನುಲ್ಲ ಎಂಚಿನ ಒಂಜಿ ಆಪುಜಿ ಅವು ಆಯ್ಲೆಕ್ಕನೆ ಅವು ಎಂಚಿನ ಒಂಜಿ ಅಂಚ ಇನಿ ಕಾಂಡೆ ಲಕ್ಕದ ಇಜ್ಜಿ ಆನು ಮಾತೆರ್ಲೆಕ್ಕತ್ತಿ ಆನ್ ಬಯ್ಯನ ಲಕ್ಕು ಎಂಜಿನ ಸೂರ್ಯಾಂಶದ ಕಾಂಡೆನೆ ಲಕ್ಕುನ ಮಾತೆರ್ಲ ಅವೊಂಜಿ ಪನ್ಪುನ ಕ್ರಮ ಎಂಗೊಂಜಿ ಅಭ್ಯಾಸ ಉಂಡು ದೇವೇರೆಗೊಂಜಿ ಬತ್ತಿ ದೀಪುಣ ಪಂಡ ಊರಿಯಕ್ಲೆ ಪುರ ದೇವೇರೆಗೊಂಜಿ ಬತ್ತಿ ದೀಕಾಲ್ ಬತ್ತಿ ಬಂಡ ಎಂಜಿನ ದೇವರನ್ ಮಂಗೆ ಅಲ್ತೆ ಅಂದತ್ತು ತುಡಾರ್ ಪೊತ್ತಾದು ದೇವರಿಗೆ ಕೈ ಮುಗಿದು ಭಕ್ತಾದಿಲು ಬರ್ಪುಣ ಪೊರ್ತಾಂಡು ದಾನೆ ಬತ್ತೀಜಿಯರನ್ನು ಕಾಪಣ ನೋನಿ ಗುರೂಜಿ ನೋನಿ ಗುರೂಜಿ ನೋನಿ ನೋನಿ ಅಲ್ಲ ಅಮೃತ ನೋನಿ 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 ಗುರುಜಿ ನೋಣಯ್ಯ ಗುರುಜಿ ನೋನೇ ಗುರುಜಿ ನೋಣಯ್ಯ ಗುರುಜಿ ಗುರುಕುಳೆ ಎಡ್ಡೆ ಅವಾರ್ಡ್ ಆಜನ ಆನ್ಲತ್ತು ಪೊನ್ನಲತ್ತಲ್ಲ ಕಮಲ್ಪುನ್ ಮಾರೆ ಆಜನ ಬಲಿಮೆ ಏತು ಪಣ್ಣು ಇಂಚಿನ ವಿಷಯ ಪನ್ಪುಣೆ ನೀವು ಇದು ಉಂಟಲ್ಲ ಇವರೇ ಅದು ಇವರಲ್ಲಿ ಕೇಳಿಬೇಕಾದ್ರೆ ನಮ್ಮದು ಎಲ್ಲ ಅವರಿಗೆ ಗೊತ್ತುಂಟು ಬನ್ನಿ ಅವರಿಗೆ ನಮ್ಮದೆಲ್ಲ ನಮಸ್ಕಾರ ಸ್ವಾಮೀಜಿ
ಗುರುಜಿ ಇದು, ಅವನೇ ಅವನೇ ಯಾರು ಇವ ಈ ಪುಟ್ಟ ಬಾಲ ಯಾರು? ಫುಟ್ಬಾಲ್ ಪುಟ್ಟ ಬಾಲ ಬುಲೆಟ್ ಗರ್ಗ ಹೇಳ್ತೀನಿ ಯಾನೆ ಗೊತ್ತಾಗಿ ಯಾನೆ ಸಿದ್ದರಾಮೆ ಸಿದ್ದರಾಮಣ್ಣ ಅಂದು ಏನು ಅಲಜ್ಜಿ ಯಾನ ಇಂಚನೆ ಬತ್ತನೆ ಇಂಚೆನೆ ಬರ್ರೆ ಇದಾನೆ ಮಾಮಿಲ್ಲದ ಅಂಚತ್ತಿ ಬೊಕ? ಯಾನ್ ಬಂಡ ಆರು ಅಕ್ಕಿಯಲ್ನೆ ತೊಂದು ಬತ್ತನೆ ಒರಿಯ ಬತ್ತನೆ ಅತ್ತಿ ನಿನ್ನ ಪಲಿಯ ಎನ್ನ ಪಲ್ಲಿ ಅಕ್ಕಿ ನಮ್ಮ ಏರ್ಮಾಲ್ದ ಬೂಡುದಾರು ನಿರ್ಮಾಣದ ಅಂದು ಹಾ ಆರಿಗೆ ಪಾರ್ವತಮ್ಮ ಹಾ ಪಾರ್ವತಮ್ಮ ಪಾರ್ವತಿ ಎತ್ತು ಪಾರ್ವತಮ್ಮ ಪಾರ್ವತಮ್ಮ ಪಾರ್ವತಿಯವನ್ನು ಬೇತಮ್ಮ ಹಾ. ಅಂಚ ಇಂಕ ಆರೆಗೊಂಜಿ ಚೂರ್ದ ಆಯ್ತಾನೆ ಕೇನೇರುಂಡು ಗೇರಿಡ ಅಂಚೊಂಜಿ ಐತ ಬಗ್ಗೆ ಬಸ್ತೀನಿ ಇಂಕ್ಲೊಂಜಿ ಚೂರ ನಾ ಮಾತ ನಮ್ಮ ಬನ್ಪುಂಡ ಈ ಜನದ ಐತೆ ಮಣ್ಣಿನೇರು ಕುಳ್ಳು ಮುಲ್ಪ ಆ ಜನ ಪನ್ನಡ ಎಂಚ ಅಂಚ ಆರೊಂಚೂರು ದೈತನ ಬಲಿ ಮೇಡಿಕೆ ನೆರೊಂಡಿಗೆ ಅಂಚ ಬತ್ತೀನಿ ಇಂಕ್ಲಿಗೊಂಜಿ ಚೂರು ಬಲಿಮೇಡು ಅಂದು ಎಕ್ಕಡ ಬತ್ತದ ಅಂದ ಸುಮಾರು ಒಂದು 15 ಜನ ಬತ್ತೀರಿ ಸುಮಾರು ಬರ್ಪೇರಿಡಿ ಬತ್ತನಕ್ಲೇನು ಪೂರ ಏನೆಲ್ಲ ಆಪುಜಿಂದ ಪನಿಯಾರ ಆಪುಜ ದೇವೇರಿಗೆ ಮಾತೇರಲ ಒಂಜಿ ಅಪ್ಪೆಗಳ ಮಾತೇರಲ ಒಂಜಿ ಅತ್ತ ಅಂಚ ಈ ಅಂಕಲ್ ಅಂಚೆನೆ ಮಾತಲ ಒಂಜ ಇಟ್ಟು ಬೇದದ ಅಲಜ್ಜಿ ಏರ್ಲಾಪುಂಡು ಮಣ್ಣ ಅಂಚತ್ತು ಮಾತೇರೆಲ್ಲ ಏರೆಲ್ಲ ಬುಡ್ಡಿಯಾರ ಆಪುಜಿ ಮಾತ ಎನ್ನ ಜೋಕುಲ್ಲೇಕ ಅಂದು ಇಂದು ಜಾತಕೊಂಡ ಜಾತಕ ಇರುಂಡಿ ಜಾತಕ ಇಡಿದೆ ಎಂಕಲಿತ ಬಲಿಮೆ ಪನೋಡು ನನ್ನ ಜಾತಕ ಬೋಡತ್ತ ಒಯ್ತ ಬಗ್ಗೆ ಎಂಕಲು ಬಲಿಮೆ ಪನ್ಪುಣ ಅವು ಜಾತಕ ಎನ್ನ ಹುಟ್ಟಿನಾಗ ಬರೆತ್ತು ಜೇರಿಗೆ ಅಮ್ಮವನ ಎಂತೇರು ಬೇಸಟೆ ನೇಜಿದಾಗ ಬಯ್ಯನಾಗ ನೇಜಿದ ಕಂಡಿಡ್ದು ಪೋದು ಪೆರಿತನಾಗ ಓನಾಗನೆ ನೇಜಿದ ಕಂಡುಡ್ದು ಪೋದು ಪೆದ್ದಿನ ಆತ ಎಂಚಿನಾರು ಗುರುಸೋತು ಪುನಗ ಪೆದ್ದೇರ ಗೊತ್ತಿನಿ ಬೇರೆ ಎಂಚಿನ ಬಾತಿರ್ನಿ ಎಂಚಿನ ಪೆದ್ದೇರ ಇನ್ನ ಪೊಂಜ ಒಂಜಿ ನೇಜಿದ ಅಂಡು ಪೋಪು ನೇಜಿದ ಅಂಡು. ಪಲ್ಲೆ ಮಾರಿ ಈ ಎಂಚಿನ ಮಂತ್ರಾದ್ಯತೆ ಪಲ್ಲೆ ಅದು ಅಪಗ ಕಾಲ ಅಂಚೆ ಇತ್ತುಂಡೆ ಕಾಲ ಆ ಪೊಂಜೋನ ಮೋನೆ ತೂನಾಗ ಒರ್ತಿ ಬತ್ತನ ಪೊಂಜೋಡ ದಾದನ ಒಂಜಿ ಪಿರೌಡಿಯರ ಉಳ್ಳೇರು ಒಳ್ಳೆರು ಅತ್ತ ಅವು ಹೆಂಗ್ ಗೊತ್ತುಂಡು ಕಂಡನೆ ತೂಂಡಾಪು ಜಪಗೆ ಎಂಕ್ ದುಂಬೆ ಗೊತ್ತುಂಡು ಏರ ಉಳ್ಳೇರು ಪೊಂಜೋ ಹೆಚ್ಚು ಆತರ್ಬೆ ಅರ್ಬನ್ ಪುಣಿ ಏರ ಉಳ್ಳೇರು ಪೊಂಜೋಗು ಏರುಪುಡು ಇಟ್ಟು ಎನ್ನೊಟ್ಟಿಗೆ ಈಯತೆ ಪುಣಮಳು ಯಾನ್ ಪನ್ನ ಅರ್ಥ ಇದ್ದೀನಿ ಕ್ಲೇಗ ಪೊಂಜೋಗು ದಾದನ ಒಂಜಿ ಸಮಸ್ಯೆ ಉಂಡು ಸಮಸ್ಯೆ ಉಂಡು ಪೊಂಜೋಗು ಬೇತೆ ಉಂಡು ಬೇತೆ ಉಂಡು ನಿಕ್ಲೆ ಮುಂದೆನೆ ಆಲೋಚನೆ ಅಲ್ಪಲಿ ಮೇರು ಒಳ್ಳೆ ಬೋರ್ದಿತ್ತರ ಗಾಡಿ ಕೈ ಇಂಚತ್ತಿ ಅವಂಚ ಅವರ್ ಪತೊನ್ನು ಕ್ರಮಾರ್ ಅವು ಎಂಕಲ್ನ ಕ್ರಮ ಕೊಕ್ಕರದ ಮಿತ್ತು ಕುಳಿದು ಒಯ್ತ ಬಗ್ಗೆ ಕೇಣಿಯಾರ ಅವು ಚಾವಡಿ ಕುಲ್ ಚೂರು ಚೂರು ಈರ್ ಪಲ್ನಿ ಹಿಂಚು ಬೋಲಿ ಪಲ್ನಿ ನಿಮ್ಮ ಇದನ್ನು ಎಲ್ಲ ತೋಡಿಕೊಳ್ಳಿ ಎಲ್ಲ ನಿಮ್ಮದು ಇದನ್ನು ಹಂಚಿಕೊಳ್ಳಿ ಈರ್ ಹೆಂಚಿನಿ ಐನ ರವಕೆ ಐಡ್ದಿರ ಒಂಜಿ ರವಕೆ ವಾಡನ್ ಬೈತಲ್ಲ ಅವು ಕ್ರಮ ಮಾರೆ ಹೆಂಚಿನ ಕ್ರಮ ಉಪ್ಪಡ್ದ ಬರನಿಗೆ ಬಾಯಿ ಗಟ್ಲೆ ಕಟ್ಟೊಂದು ಬೈದ ಚಕ್ಕ ಇದು ಗುರುಕುಲೆ ಗುರ್ಜಿ ಗುರ್ಜ ಪಲ್ನೆ ಈರ್ ಪಲ್ನೆ ಇದು ಒಲ್ತು ಕಂಡನೆ ಅಳತೆ ಹೊರಟು ಚಾವಡಿ ಕಂಡನ್ ನಲ್ಪಡ್ದು ನಿಕ್ಲು ಒಲ್ಪರ್ದ್ಲಾವ್ ಸುರು ಮಲ್ಪರ್ನ ಮಲ್ಪಲಿ ಬೇಗ ಸುರು ಮಲ್ಪನಾಗನೆ ಈತು ಪೊರ್ತು ಮಲ್ತಂಡ ಓಡೆಗಿ ಇದು ಎನ್ನ ಕಂಡನೆ ಆರಂಚೂರು ಸರಿಜ್ಜೇರು ಎಂತ ಕುಡಿಯುವ ಅಭ್ಯಾಸ ಉಂಟಾ ಕೊಡಿ ಅಭ್ಯಾಸ ಅಂತ ಬುಡಿಯದ್ದಲ್ಲಿ ಕೇಳಿ ನನ್ನ ಹತ್ರ ಕರ್ಮ ಕೇಳುದಾ ನಾವು ಒಟ್ಟಿಗೆ ಇರ್ತೇವೆ ಅಲ್ಲಿ ಗಡಂಗಿನಲ್ಲಿ ಪರ್ಪುಜೇರು ಅಂಚಬ್ರು ಗಡಂಗು ಬೋದು ಪರ್ಪುಜೇರು ಇಲ್ಲ ಪಣಿವನಿಂದ ಪರ್ಪೆರತ್ತದೆ ಇಂಚ ಪರ್ಪಣ ಅಭ್ಯಸಿದ್ದಾರೆ ಗಂಡ ಹೆಂಡತಿ ಒಟ್ಟಿಗೆ ಚಕ್ರಿ ಒಟ್ಟಿಗೆ ಹೆಂಚಿನಿ ಕುಡಿ ಸಂತಾನ ನಾಕಲ್ನ ಕುಟುಂಬನ ಯಾನ್ ಪರ್ಪುಜ್ಜಿ ಬೂಡು ದಾಖಲು ಬೇರೆ ನೀರು ಅವು ಬುರ ಪರ್ಪೆ ಅಂಚ ಬೇತ ವೈಲ್ಲ ಪರ್ಪುಜೆ ಎನ್ನ ಕಂಡನ್ ಎನ್ನ ಬಾತೆರಕೇನು ಜೇರು ಆರು ಬನ್ನವೇ ಅವಡು ಈ ಹೆಂಚಿನ ಅನ್ಪದ ಎಂಕಲ್ ಆಪೇಡು ಲಿಂಗ ಪಣ್ಣಿಂದುಳ್ಳೇರು ಆರ್ನ ಬುಡೆದ್ದಿ ಪಂಡಿ ಲೆಕ್ಕ ಕುಳ್ಳು ಬಡ್ಡ ಕುಳ್ಳುವರಿ ಲಕ್ಕು ಬಡ್ಡ ಲಕ್ಕುವರಿ ಲಿಂಗ ಪಣ್ಣಿ ನಿಮ್ಮ ಗಂಡನಿಗೆ ಬೇರೆ ಹೆಂಗಸರ ಜೊತೆಯಲ್ಲಿ ಅಂತ ಚಕ್ಕ ಅಚ್ಚದ ಅಲೆಜ್ಜಿ ನರಮ್ಮನ ಎಡ್ಡೆ ಪ್ರಾಯ ಹೆಂಗಸರ ಜೊತೆಯಲ್ಲಿ ಎಂಜಿನಾರು ಸ್ವಸಹಾಯ ಮಲ್ದಾರ ಗುಂಪು ಮಲ್ದಾರ ಸ್ವಸಹಾಯದ ಬೇರೆ ಹೆಂಗಸರು ಬೇರೆ ಹೆಂಗಸರು ಎಂಕೆ ಬುಡ್ಚಿದ ಬುಡು ಅರೆತುಡಗ ಬೂಡು ಬೂಡುದಪ್ಪ ಅಂಚ ಎಂಕಿತ ಎಂಕಲ್ ಪೊಂಜಿ ಎಂಕಲ್ನ ಇಲ್ಲದ ಎದುರು ಜಾಲ್ಡೊಂಜಿ ಮಲ್ಲ ಒಂಜಿ ಚಾವಡಿ ಉಂಡು ದೈವದ ಎಂಕಿತ ಇನ್ನೊಂಜಿ ಅಲ್ಪರ್ದು ದೆತ್ತದು ಅಲ್ಪ ನಿನ್ನ ಮೆಗ್ಗೆ ಒಂಜಿ ಇಲ್ಲ ಹೊಡಿತೆ ಕಟ್ಟಿ ಹೆಚ್ಚಿದೆ ಕಟ್ಟಿ ಕಟ್ಟಾಡ ನಾನು ದೆಪ್ಪಡತ್ತೆ ಐಟು ದೈವ ಉಂಡು ಬೇರೆ ಕಟ್ಟಿ ಹೊಡೆರೆ ಹೆಂಚಿನ ಸಾಲದಿತ್ತದ ವಾರ ಕಟ್ಟ್ಯಾರ ಹೊಣದು
ದೈವದ ಅಂಚ ಐಕಿತ್ತೆ ಐನು ಚಾವಡಿನ ಐನು ಅಲ್ಪದ ಸಾನು ದೆಪ್ಪೊಲಿಯ ದೆತ್ತದಿತ್ತೆ ಐತೆ ಅಲ್ಪದಾಲ ತೊಂದರೆ ಉಂಡ ಐಕದಾಲ ತೊಂದರೆ ಆವಂದ್ ಲೆಕ್ಕದಾಲ ಇರಗ ಕೊರೋಲಿಯ ನಂಚಕೇನೆ ಖಂಡನಿದಾಲ ಆಕ್ಷೇಪ ಮಲ್ಪಂದಿಲೆಕ್ಕ ಅದು ಕವಡೆ ಇವರೇ ಅದು ಇದೆಲ್ಲಿ ಇಟ್ಟಿದ್ದೀರಿ? ಇದೆಲ್ಲಿ ಇಟ್ಟಿದ್ದೀರಿ? ನೀರು ಬಣ್ಣಗ ಕಣತ್ತಿದ ಮೂಲು ಬತ್ತಿ ಕಪೂರ ಆಡಂಬೇಡ ಕೇಂದ್ರದೇ ಆಡಿರ್ನ ಕೈ ನೋಡಿ ಇತ್ತೆ ಆ ಚಾವಡಿನ ದೆಪ್ಪರ ದೆಪ್ಪೊಲಿ ದಾಯ ಬಂದ ನಿಖಿಲೆಗೆ ಸಂಬಂಧಪಟ್ಟನ ಚಾವಡಿ ದೆಪ್ಪೊಲಿ ಇತ್ತ ದೈವ ಉಂಡು ಪನ್ಪಿ ಕಾರಣಗ ನಿಖಿಲೆಗೆ ಸಮಸ್ಯೆ ದೈವದಾಲ ಮಲ್ಪುಣ ಪೋಡಿ ಹೊರ್ಚಿ ಅನುಲ್ಲೆ ದೈವಗು ಚಿಕ್ಕ ಭೂತ ಪೋಡಿ ಹಚ್ಚಿ ಅನುಲ್ಲೆ ಅಂತಾಲ ಮಲ್ಪೇರಾರು ಹೆಂಚಿನ ಮಲ್ಪಾರಂದು ಒಂದು ತಗಡ ಆಗ್ಬೋದಾ? ತಗಡು ಗುರ್ಪೆರಿಕೆ ಇರೇ ಮರ್ಲ ತಗಡು ಈ ಜನಟಕ್ಕೆ ಏನಿರ್ ದೇವತ್ತನೆ ಐದು ಎಂಡ ಬಂತ ಗುಜ್ಜಿರಿ ತಗಲು ಎಡ್ಡೆ ತಗಡು ತಿಕ್ಕೊಂಡಿತ್ತೆ ಒಂಜ್ ವರ್ಷ ಆವಡ್ ತುಂಬುದು ಎಡ್ಡೆ ತಗಡು ಒಟ್ಟು ಒಂಜು ಚೂರು ಪೂಜೆ ಕಮ್ಮಿಗೆ ತಿಕ್ಕೊಂಡು ಎಂಕ್ಲ ದಲ ಆತು ಎಂದೆಪ್ಪದು ರೂಪಾಯಿ ತಗಡು ಈ ಜನಟದ ಓ ಬದುಲ ಸಿದ್ರಾಮ ಇಲ್ಲಿ ಬಾ. ತಗಡು ಎಂತದು ಮಾಡಿಗೆ ಮುಚ್ಚಲಿಕ್ಕೆ ತಗಡಲ್ಲ, ತಗಡಿನಲ್ಲಿ ಎಲ್ಲಿಯ ಎಲ್ಲಿ ತಗಡು ಮಲ್ಲ ತಗಡು ಎಲ್ಲಿ ತಗಡು ಮಲ್ಲ ತಗಡು ಎಂಜಿನಕ್ಕಿಯ ಅಥವಾ ತಗಡು ಇರಗ ತೊಂದರೆ ಒಂದ ತಗಡು ಯಾರಿಗಿದೆ ತೊಂಡ ಅದರಲ್ಲಿ ಬರೀಲಿಕ್ಕೆ ಉಂಟು, ಅದು ಬರ್ದು ದೈವವನ್ನು ಬರಿ ಪುನಃ ತಗೊಂಡು ಸಾಧಾರಣ ಮಲ್ಲ ಅವು ಇರಗ ಇನ್ನು ಬೇರೆಗ ಬೆಂದಿರ್ತಂತ ಬಾಕಿ ಇಲ್ಲಿ ಆಯ್ತಾ ಪೋಣ ಮತ್ತೆ ಎಂಚು ಕೊಣ ಪುನಃ ತಗಡು ಬರೀ ಮಲ್ಲ ತಗಡು ಸ್ವಲ್ಪ ಅವನಿಗೆ ವಿಸ್ತರಿಸಿ ಇರುವಾಗ ಬಣ್ಣಗ ತಗಡು ಒಂಜಿ ಎಲ್ಲಿ ಉರ್ಕು ತಗಡು ಮಂತ್ರದ ತಗಡು ಆಯ್ತು ಬರೆದು ಕೊರ್ರಾಪಣ ಅವು ಎಲ್ಯ ಅವು ಬೊಳ್ಳಿದ ಆವಡು ಬೊಳ್ಳಿದ ಜಿನ್ನ ಬಂಗಾರದ ಆವಡು ಬೇತೆ ಬೈತಲ್ಲ ಆಪುಜಿ ಬೇತೆ ಅಕ್ಷರ ಪತ್ತು ಮಕ್ಕಳು ಬೂಡ್ದಾಕಲಿಗೆ ಬಂಗಾರದಾನೆ ಕೋರ್ಪುಣ ಕ್ರಮ ಕಾಸಿಗೆ ಎಂಕ್ಲು ಮಲ್ಪನ ಅತ್ತ ದೈವ ಅಲ್ಪ ಮನಿಪನ್ನ ಕುಲ್ಲೋಡ್ಚ ದೈವನ ಕುಲ್ಲ ಹೊಡ್ಚ ಬಂಗಾರದನ ಕುಳ್ಳುಂಡು ಖಂಡನೆಲ್ಲ ಕುಲ್ಲವಡು ಖಂಡನೆಯನ್ನು ಕುಲ್ಲ ಹೊಡ್ ನನ್ನ ಕೂಡ ಬಳ್ಳಿದೊಂಜಿ ತಗಡ ಅವಳು ಬಂಗಾರದ ಅವಡು ಬಳ್ಳಿದವಡು ರಡ್ಡ ಅವಜ ರಡ್ಡು ತಗಡ ಖಂಡನೆಗೆ ಬಳ್ಳಿದ ದೈವಗೂ ಬಂಗಾರದ ಬೊಕ್ಕ ರಡ್ಡು ತಗಡ ಅವಳು ರಡ್ಡು ತಗಡ ನಂಡ ಎನ್ನ ಲೆಕ್ಕಡು ಅದು ಎಷ್ಟಾಗ್ತದೆ ಇದು ಲೆಕ್ಕ ಹಾಕಿ ನೋಡಿ 27,000 ಮುಂಗಡ ಕೊಡಿ ಮತ್ತೆ 20,000 ಮತ್ತೆ ಉರುಕು ಕೊಟ್ಟ ಮೇಲೆ ಕೊಟ್ಟರೆ ಹಂಚಲಿಕ್ಕೆ ಬೇಕಲ್ಲ ಐನು ಬರೆದು ಯಾನಿತ್ತೆ ನಿಕ್ಲೆಗೆ ಎಲ್ಲ ಬರ್ಪಾರ ಎಲ್ಲೇನಾ ಅಂದು ಎಲ್ಲ ಬರೋಡು ಎಂಕ್ಲತ್ತ ಕೂಡ ಎಲ್ಲ ಬರಿಯಾರ ಗಡಿ ಗಡಿ ಎಂಕ್ ಬರಿಯಾರ ಬಂಗ ದಯಬಂಡೆ ನೀ ಕೂತಿದತ ಅಲ್ಪ ನೆರೆ ಕರೆ ತಗ್ಲಿ ಏರಲ್ಲೆನ್ನ ಕಂಟೆಂಟ್ ಬಂಟೆ ಬುಕಾರ್ ಬಯ್ಯನಗ ಇನ್ನಿ ಈ ಜನ ತಗಡು ಕೊರ್ಪು ನೀರಿಗೆ ಎಂಕ್ ಅತ್ ಒಯ್ಕ್ ಬಡದು ಅವು ದೈವನೇ ಕಡಪುಡ್ಗ ಜಂತ ಆಯ್ತಾ ಬುರ್ಸೋತು ದೀರೆಗ್ಲ ಬುರ್ಸೋದು ಬುಕ್ಕ ಈರೆಗತ್ತೆ ಸಮಸ್ಯೆ ಪುಣ್ಯ ಯಾಂದೇ ಬರೋಡು ಇತ್ತೇನೆ ಕೊರಡು ಪಂಡ ನಂಡಿತ ಒರಿಯಾಗ ಮಲ್ತದಿ ಇತನ ಉಂಡು ಅವು ಮಲ್ತದಿನಲ್ಲ ಅವು ಮಲ್ತದಿನೇನು ಕೊರಡು ನಂಡ ಆಯ್ ಬತ್ತ ಕೇಂಡ ನಂಡ ಅವು ಕೇಂಡ ಮಲ್ತದಿನ್ ಬಂದ ಅವಿತ ಆಯನ ದೈವವು ನಮ್ಮ ದೈವವು ದೈವವು ಮಾತೆರೆ ಮಾತ ದೈವಲೆಗಳ ಒಂಜಿ ಮಂತ್ರ ಒಂಜಿ ಖಂಡನಿ ಅವು ಎನ್ನ ಖಂಡನಿ ಆಯನ ಬುಡಿದ್ದಿ ಆದಿತ್ತದ ಕಂಡನಿ ಮಾತೆರ್ನಲ್ಲ ಕಂಡನಿ ಅತ್ತ ಮಾತೆರ್ನ ಕಂಡನಿ ಲೆಕ್ಕನೆ ಇರೆಗಳ ಒಂಜಿ ಕಂಡನಿ ಬೇತ ಕಂಡನಿ ದಾಲಜ್ಜಾತ ಇರೆಗು ಈರ್ನ ಕಂಡನಿ ಬೇರ್ ಬನ್ಪುಣಿ ಈರ್ನ ಬೇರ್ನ ಕಂಡನಿ ಉಪಾದ್ರ ಮಾಡ್ಪುಣತ ಆಯನ ಬುಡೆತ್ತಿ ಉಪಾದ್ರ ಮಾಡ್ಪುಣದೊಲ್ಲ ಬತ್ತದಿತ್ತಂಡ ಅವತ್ತೆ ಉರ್ಕು ಬುಡೆ ಪೊಂಜೋಗು ಮಲ್ತನ ಉರ್ಕು ಆಂಜೋಗು ತರಬೇನೆಗ ಆಪುಂಡ ಸಿದ್ದು ಸ್ತ್ರೀಲಿಂಗ ಪುಲ್ಲಿಂಗ ಅಂದ್ರೆ ಅಡ್ಡುಂಡು ಈ ಸ್ತ್ರೀಲಿಂಗ ಇತ್ತು ನಾವು ಪುಲ್ಲಿಂಗ ಇತ್ತು ನಾವು ಸ್ತ್ರೀಲಿಂಗಾಗ ರಡ್ಲ ಹತ್ತಂದು ನಾವು ಯಾನ್ ಪಾಡ್ದು ಕೊರ್ಪೆತ್ತ ಯಾನ್ ಪಾಡ್ದು ಕೊರ್ಪೆತ್ತ ಯಾನ್ ಕೊರಿಬೋಕ ಸರಿ ಆಪುಣವು ಆಂಡ ಉಂದಿತ್ತ ಉರ್ಕು ಬೇತ ಬರಿಯಾಗ ಮಲ್ತದೀತನ ಉಂಡು ಅವು ಇತ್ತ ಆಯಗನ್ನ ಅಂಡ 27 ಯಾನ್ ಪಣ್ಯತ್ತ ಐನಿತ್ತ ಆಗೆ ಯಾನ್ ಬೇತೇನೆ ಮಲ್ತು ಕೊರ್ರೆ ಇತ್ತ ನಡೆದಾರ 27 ತೆಕ್ಕೊಂತೆ ಹೆಚ್ಚಾಪುಣ ದಿಂಜ ಹೆಚ್ಚಾಪುಣ 30,000 ಕೊರ್ಪೇರ ಅತ 30,000 ತಾವು 47 ಆಪುಣ 47 ಇಂಚಿನ 22 ಒರೋನೆ 20,000 ಮಲ್ಲೆಜ್ಜಿ ತೊಂದರೆಜ್ಜಿ ಕೊರ್ಲಿ ಅತ ಬೋರ್ ಅಂಡ ಮಾತ್ರ ದಯ ಪಂಡ ಅವು ಅಕ್ಲೆಗೆ ಪಂಡದು ಕೊರ್ಲಿ ಅಕ್ಕೆ ಕೊರ್ಲಿ ಈ ಎಂಚ ಅಲ್ಪ ಯಾನದಾಯ್ತ ಅನ್ಬುನಿ ಈರೆಗತ್ತ ಬೋಡ ಯಾನ ಮಾತ ನಂಬುಜಿ ಜನ ಪೊಕ್ಕಡೆ ಡೋಂಗಿ ಅಂಚ ಪೊಕ್ಕಡೆ ಆನಂದ್ ಅದು ಬಂದನೆಲ್ಲ ದಾತ ಒಂಜಿ ಉಂಡು ಅಲ್ಲ ಬೇಕಾದ್ರೆ ಮಾತ್ರ ಬೇಡದಿದ್ರೆ ಬೇಡ ನಾನು ಅದು ಅವರಿಗೆ ಕೊಡ್ತೇನೆ ಬೋರ್ಡ್ ಕೊರ್ಲಿ ಯಾರೇ ಕೊರ್ದು ಬಿಡ್ಲಿ ಅಮ್ಮ ಸಾಧಾರಣ ಒಳ್ಳಿದ ಏರೆಗೆ ಮಲ್ತೀವಿ ನಾವು ಇದು ಕರುಣಾಕರ್ರಿಗೆ
ಪಿಪ್ಪಡ್ಡಿ ಅದು ಏರ ಬಜ ಬಾ ಉಬ್ಬಿನಗದಲ್ಲ ನಾದನು ಕಂದಡಿ ಸೆರಂಗಿಗೆ ಇಡಿರಿ ಇರು ಹುಲಿ ಸೆರಂಗು ಆತು ದಕ್ಕುಡಿ ಮಾರೆ ಅದು ಇರು ಕಾಸಲ್ ನಂಚೆ ನೊಯ್ತು ದಕ್ಕಲೆ ನಮ್ಮ ಸುಂಟು ಅದು ತಟ್ಟೆಯಲ್ಲಿ ಇಟ್ಟು ಇಲ್ಲಿಡ್ಬೇಕು ಅಲ್ವಾಡ್ನಾತ ಓಲು ಆ ಡಬ್ಬೆಡ್ ಪಾಡ್ದು ಹೋಯಾರಲ್ಲ ಅವೇ ಲೆಕ್ಕ ಮಲ್ತೊಲ್ಲೆ ರನಿ ಒಂಜಿ ಕರ್ಬದ ಒಂಜಿ 2-3 ತುಂಡು ಪಾವಲಿ ದಿಕ್ಕದನ್ನು ಅಂಚೊಲ್ಲ ಮಂಗೆ ಆಲ್ತು ಇದನ್ನು ಕೊಂಡೋಗಿ ಮಾಡಿಗೆ ಕಟ್ಟಿ ಕ್ರಮ ನೀವು ರಾತ್ರಿ ಎಂತದು ತಿನ್ನುವ ಕ್ರಮ ಉಂಟ ಎಂತ ಇಲ್ಲ ನಾವು ಗಾಳಿಗೆ ಬದುಕುದು ಹುಚ್ಚಿನಾಗೆ ರಾತ್ರಿ ತಿನ್ನಂದೇ ಇರಲ್ಲ ಬದುಕಬೇರಿ ಇವತ್ತು ಊಟ ಮಾಡಬೇಡಿ ಇನ್ನು ನೋಡ್ಚಿಂದು ರಾತ್ರಿ ನೋಡ್ಚಿ ಬಯ್ಯಾಡು ಉಂಡು ನಾನು ಗ್ರಾಣದಾನಿ ಊಟ ಇಲ್ಲ ಇವತ್ತು ಊಟ ಮಾಡ್ಲಿಕ್ಕೆ ಇಲ್ಲ ಫಲಾಹಾರ ಎಂತಾದ್ರೂ ತಿನ್ನಿ ಫಲಾಹಾರ ಇಲ್ಲದ್ರೆ ಹಣ್ಣು ಹಂಸ ಅತ್ತೆ ನಮ್ಮ ಒಣಸು ಬಲ್ಲಿಗೆ ಅತ್ತೆ ಒಣಸು ಬಡ್ಚಿ ಅಪ್ಪಗ ಅಪ್ಪ ಎಂಕ್ಲೊಂಜಿ ಚಪಾತಿ ತಿಂದು ನಾವ ಚಪಾತಿ ಆಗ್ಬೋದು ಎಷ್ಟು ಉಪವಾಸ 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 ಮಾಡಿ ಅವರು ಬಟ್ಟೆ ಮಣ್ಣೊಂದು ಉಪವಾಸ ಬಂಡ ಅಂಚನಿಗೆ ಊಟ 9 ಚಪಾತಿ 20 ತಿನ್ಲಿಕ್ಕಿಲ್ಲ ಎರಡು ಮಾತ್ರ ಆಯ್ತಾ ಅವರಿಗೆ 2 ಸಾಲ 2 ತಿಂದ ಅವರಿಗೆ ಇನ್ನೆರಡು ತಿನ್ಲಿಕ್ಕೆ ಎಂತ ಆಗ್ತದೆ ಗುರುಜಿ ಗುರುಜಿ 2 ಅವರಿಗೆ ಆ ಹೆಂಗಸಿಗೆ 2 ಕೊಡು ಯಾಕೆಂದ್ರೆ ಉರುಕು ಕಟ್ಟುದು ಹೆಂಗಸಲ್ಲ ಹೆಂಗಸಿಗೆ 2 ಸಾಕು ಮತ್ತೆ ಉಳ್ದದಿದ್ರೆ ನೀನ್ ತಿನ್ನು ಆಯ್ತಾ ಪರೋಲ್ಯ ಚಪಾತಿ ತಿನ್ನಾಗ ಮರೋಲ್ಯ ಅತ್ತೆ ನಂತೂರು ದಾದಾ ಪರೋಲಿಯಾ ಕುಡಿಬಹುದಾ ಹಾಲು ಉಂಟಾ ದನದ್ದು ನಾವು ಕತ್ತೆ ಹಾಲು ಕುಡಿಯುದು ಹಾಗಾದ್ರೆ ಬುಕ್ಕ ಹೆಂಚಿನ ಬೇರೆ ಒಂದು ಅರ್ಥ ಸಂಬಂಧದ ಅದು ಇದು ಕ್ಯಾಬೋಲ್ತಿ ಅಂತ ಒಂದು ದನ ಬರ್ತದೆ ಹೌದು ಮಹಾರಾಷ್ಟ್ರದ್ದು ಅಲ್ಲ ಅದು ಕಾಬೋಲ್ತಿ ಅದನ್ನು ಅದರ ಹಾಲನ್ನು ಕುಡಿಯಿರಿ ಆಯ್ತಾ ಅದರ ಹಾಲನ್ನು ಕುಡಿದ್ರೆ ಸಾಕು ಮತ್ತೆ 2 ಚಪಾತಿ ತಿಂದು ಶುದ್ಧಾಚಾರದಲ್ಲಿದ್ದು ಪುಲ್ಯಕಾಂಡೆ ಬೇಗ ಹೇಳ್ಬೇಕು ಒಂದು 8:30 ಅಲ್ಲ ಕೋಳಿ ಕೂಗುವುದಕ್ಕಿಂತ ಮೊದಲು ಎದ್ದು ಎಷ್ಟೊತ್ತಿಗೆ ಕೂಗಬಹುದು ಕೋಳಿ ಕೋಳಿ ಒಂದು ಪುಲ್ಯಕ್ಕೆಲ್ಲ ಸೂರ್ಯೋದಯ ಆಗುದಕ್ಕಿಂತ ಮೊದಲು ಕೂಗುದು ಅದಕ್ಕಿಂತ ಮೊದಲು ನೀವು ಲಕ್ಕಿ ಸರಿ ಚೌಲಿ ನೀರಿನಲ್ಲಿ ಮೇಯ್ಕ ತರಕ ಮೇಯ್ಬೇಕು ಮೀದು ದೇವರಿಗೆ ತುಳಸಿ ಕಟ್ಟೆ ಉಂಟ ಮನೆ ಎದುರುಗಡೆ ತುಳಸಿ ಕಟ್ಟೆ ಉಂಟು ತುಳಸಿ ಕಟ್ಟೆಗೆ 1 ಚೆಂಬು ನೀರಿಡಿ ಕಟ್ಟೆಯಲ್ಲಿ ಇಡಿ 1 ಚೆಂಬು ಸಾಕು ಅಲ್ಲ 1 ಚೆಂಬು ಸಾಕಲ್ಲ ಯಾರಿಗೆ ನಿಮಗೆ ನೀರಿಡುದಲ್ಲ ನನಗೆ ಗೊತ್ತಾಗ್ತದ ನನಗೆ 1 ಚೆಂಬು ಸಾಕಾಗುದಿಲ್ಲ 1 ಗೊಡಪ್ಪನೆಲ್ಲ ಬೇಕಾಗ್ತದೆ ತುಳಸಿ ಇದಕ್ಕೆ ಇಡುದು ಕಟ್ಟೆಗೆ ಇಡುದು ಮತ್ತೆ ತುಳಸಿಯ ದೈಗೆ ಸ್ವಲ್ಪ ನೀರು ಹಾಕಿ ತುಳಸಿಯ ದೈಗೆ ನೀರು ಹಾಕಿ 1 ಚೆಂಬಲ್ಲಿ ಇಟ್ಟು ಆಮೇಲೆ ಒಳಗೆ ಬಂದು ದೇವರಿಗೆ ಬತ್ತಿ ಇಡುವ ಅಭ್ಯಾಸ ಉಂಟಾ ದೀಪ ಅದೊಂದು ತುಡರು ಒತ್ತಿಸಿ ಮತ್ತೆ ಉರ್ಕನ್ನು ಕಟ್ಟಿ ಎಲ್ಲ ಒಳ್ಳೇದಾಗ್ತದೆ ಮತ್ತೆ ನಿಮಗೆ ಶುಭವಾಗ್ತದೆ ಏನಾದ್ರೂ ಸಮಸ್ಯೆ ಆದ್ರೆ ನನ್ನಲ್ಲಿಗೆ ಬನ್ನಿ ನಾನಿಲ್ಲದಿದ್ರೆ ಇವರು ಇರ್ತಾರೆ ಇವರಲ್ಲಿ ನಿಮ್ಮ ಸಮಸ್ಯೆಯನ್ನು ಹೇಳಿ ಹೋಗಿ ಆಯ್ತಾ ಮತ್ತೆ ಸಿದ್ದಣ್ಣ ಬೇಟೆ ಪುರ್ಸದಲ್ಲ ಬಿಡೋ ಕಂಟನೆದಲ್ಲ ಪಾಟ್ರ ಪುರ್ಸದಲ್ಲ ಬುಡ್ಚಿ ಉರ್ಕು ಗೊರ್ತುಂಡತೆ ಯಾವಿ ಅರೆ ಒಳ್ಳೆ ಪರ್ಪುಡಿದಲ್ಲ ಪಾಟ್ರ ಎಂಚಿನ ಪರ್ಪುಡಿ ಪಾಡ್ದು ಇದು ದಿಟ್ಟಿ ಆವ ಕಂಟನೆಗಳು ಸಾಕು ಅದರಲ್ಲಿ ನಡೀತದೆ ಅದು ನಡೀತದೆ ನಿನಗೆ ಏನು ಬೇಡ ನೀನು ಹೀಗೆ ಒಳ್ಳೆಯವರನ್ನು ಕರ್ಕೊಂಡು ಬಾ ಮತ್ತೆ ನಿನಗೊಮ್ಮೆ ಕೊಡುವ ಆಯ್ತಾ ಒಳ್ಳೇದಾಯ್ತು ಬರ್ತೇನೆ ನಾನು ನನ್ನ ಬಗ್ಗೆ ಅವರಿಗೆ ಗೊತ್ತಾಗ ಪೊಲೀಸ್ ಮರ್ಲೇಕೆ ಏನು ಪಂಡಿನ ಇರೆಗೆ ಅರ್ಥ ಆಪಜಿ ಎಂಕ ಆಜಂತ ಎದುರು ಪಾತೆರೆಲ್ಲ ಎಡ್ಡೆ ಆಪಜಿ ಆ ಜನ ಮಂತ್ರ ಕರ್ಮದ ಮಂತ್ರ ಅದ್ಯಾ ಜನ ಬೊಕ್ಕ ಎಂಚಿನ ಉರ್ಕುತುಲೆ ಅವು ಉರ್ಕು ಎಂಜಿನ ತೊರ್ಕು ಬೊಲ್ಲಿ ಕರ್ಮ ಅವು ಪಯ್ಯನ್ನು ಉರ್ದು ಬೊಲ್ಲಿದವನ್ನ ತಗಡ್ ಬತ್ತೊಂದು ವರ್ಪುನಿ ಅವು ಒಂಟೆ ಹೋಯ್ತು ಗೊತ್ತುಂಡೆ ಲಕ್ಷ್ಮೀ ಆಟ ಹಾಕಿದ ಒಂಟೆಗೆ ಇನ್ನು ಸುಮ್ಮನೆ ಬೊಕ್ಕ ಈ ಜನ ನಾವು ಅಂಗಡಿ ವಿಜಯದಪ್ಪ 3 ದಿನ ರಜೆ ಬಲಿ ಮೆತ್ತಿ ಲಕ್ಷ್ಮೀ ಆಟ ಹಾಕಿದ ಒಂಟೆ ವಿಜಯರೆ ಇಂದು ಅವಳ ಲಕ್ಷ್ಮಿ ಆಟಕ್ಕಿದ್ದ ಒಂಟೆಲ್ಲ ಇಂದು ಆ ಒಣಸಾರಪ್ಪನೆ ಕೊಂಚ ತಗಾಡ್ರೆ ಬೇಗಡೆ ಮುಚ್ಚೊಂದು ಬರ್ಪಿದ್ದೀರ ಐನಾಡಿಗೆ ಮುದ್ದೆ ಹಾಲ್ತು ಕೊಡ್ತೀನಿ ಈಗ 35-40 ಸಾವಿರ ಕೊರ್ಪು ಹಿಡಿದು ಒಂಜಿ 350 ಎಂತಾದ್ರು ಹೇಳಿದ್ರೆ ಇಲ್ಲ ನಮ್ಮದು ಬೇರೆ ನಾನು ಇನ್ನು ವಿಶ್ರಾಂತಿಗೆ ಹೋಗ್ತೇನೆ ಪೋಲಿ ಸಮಾಧಿಗೆ ಬೋಲಿ ಅವೇ ಸಮಾಧಿ ಅಂದು ಸಮಾಧಿ ಪೋಡಾರ್ನ
ಅತಿ ಈ 35,000 ಈ ಜನ ಕೊರ್ಪುನ ಇದು 350 ಒಂಜಿ ಚೆಂಡು ಮಲ್ಲಿಗೆ ಕೊಡ್ತದೆ ದೈವ ಹೋಗುದಿದ್ದು ದೈವ ಎನ್ನ ಮೆಗ್ಗಿಯಾಗಿ ಇಲ್ಲ ಹೊಡ್ ಬಂಡ ಆ ಪೂಜಾ ಇಂದ ಪೊಕ್ಕಡೆ ಮನಿ ಬಂದಿಲ್ಲ ಆತ ಮುಂದಿಜ್ಜನ್ ದಾರೆ ಗೊತ್ತಾಪಡ ಅಕ್ಕೆ ಯಾನು ಸೀದಾ ಬಂಪ ಇರು ನರ ನುಪ್ಪೆತ ತಿನ್ಪು ಅಂದಂದು ನುಪ್ಪೆ ತಿನ್ಪು ಬಾಯ್ಡೇನೆ ತಿನ್ಪುಣ ಬಗಜ ಮನೆ ತಿನ್ಪುಣ ಬಾಯ್ಡೇನೆ ತಿನ್ಪು ಅಂದತಿ ಅಕ್ಕೆ ಈ ಒಂಜಿ ಉರ್ಕುನು ತೂಲಿ ಇಡೀ ತುಳುನಾಡಿನ ಕಾಪುನ ದೈವ ಇರ್ನ ಜಾಲ್ದಿತ್ತ ನಂದಿ ಐ ಕಿಂಬಿಯನ್ನ ಈ ತುದ್ದದ ಉರ್ಕು ನಾಟು ಐ ಮಂತ್ರವಾದಿನ ಮಂತ್ರ ತಮೇವು ಎಂಚಿನ ಮಂತ್ರ ಒಲ್ಲ ದೈವಂಚ ನಿಲ್ಕುತುಂಡ ಈರ್ನಲ ಅರ್ಜೆಂಟ್ ಬಾಯಿಲ ಬಚ್ಚಿರಂದಿಲ್ಲ ಕಾವು ಗೊತ್ತುಂಡಿ ಬೊಕ್ಕ ದಾಯ್ತಕ್ಕೆ ಪೊಕ್ಕಡೆಲ್ಲ ಅಕ್ಕೆ ಒಂಜಿ ಪನ್ಪೇನೆ ನಮ್ಮ ಹಿಂದೂ ಸಮಾಜದ ಕೆಲವು ಇಲ್ಲಿ ಹಾಲಾಪನ ಎಂಚ ಗೊತ್ತುಂಡಿ ಪನ್ನ ಕೆಣ್ಣಂದನ ಜೋಕುಳು ಬೆನಿಯರ ಪೊನ್ನ ಕಂಡನಿ ಲೆಕ್ಕೊಡ್ದೆಚ್ಚ ಮಂತ್ರ ತಂತ್ರ ತಿರುಗುನ ಬುಡೆದ್ದಿ ಈ ಮೂಜಿತ್ತಿನ ಇಲ್ಲು ಕಾರಣಗಳು ಉದ್ದಾರ ಪೂಜಕ್ಕೆ ಐಕ್ ಬಡದ ಚೂರು ಜಾಗೃತಿ ಅಲ್ಬೇಡ ನಿಖಿಲ್ 4 ಜನಕ್ಕೂ ಪನ್ಪುನಕ್ಲು ದಾಯ್ ಇಂಬಿಯಾಗ ಇಂಚ ದುಡ್ಡು 4 ಮಾಡ್ಪಾರಿ ಎಂಚಿನ ಎತ್ತಿಲ್ಲ ನಮ್ಮ ಬೇಲೆ ಅವಳು ಅಂದ ಓಪು ನೋಡಿ ಓಡೆ ಇಲ್ಲಡಿ ಏರ್ನಿಲ್ಲಡಿ ಅಲ್ಲ ಎನ್ನಿಲ್ಲಡಿ ಯಾನ್ ಬರ್ಪು ಜಿತ್ತೆ ಈಗ ಮಧ್ಯರಾತ್ರಿಗೆ ಕತ್ತಲ ಆತನ ಮಾರ ಇತ್ತೇರಿ ಒಡಗಿ ಯಾನು ಎಂಕ್ ಬರ್ಪು ಎಂಕು ಚೂರು ಜಪ್ಪೋಡು ಎಂಚ ಅಲ್ಲ ಮೋನೆ ಮನೆ ತೂಂದು ಓಪನೆ ಎಂಚಿನ ಪೋದೊಲ್ಲ ಬುರ್ದು ಸೈಯೋಡು ಅನ್ಪುಣ್ಣ ನಮ್ಮ ಒಂದು ಎಂಜಿನ ಬಂಡಾರ ಜಪ್ಪನೆ ಮೋನೆ ತೂಂದು ಓಪನೆ ಎಂಕ್ ದಾದ ಗೊತ್ತಿದೆ ಎಂಕ್ ಒಣಸ್ಸು ಪೊರ್ತು ತಿಕ್ಕಿಲ್ಲ ತೊಂದರೆ ನಿದ್ರೆ ಪೊರ್ತು ಕಾಣಗ ಆವೋಡು ನಮ್ಮತ್ತೆ ನನ್ನ ಪೋದು ಓಲೋಳು ಗುಂಡಿಗೆ ಬಿಡ್ದು ಸೈಪುನ ಬೊಡ್ಚಿ ಈ ಕಾಡಿಡು ಮುಲ್ಪ ಕುದುಕೆಲ್ಲ ಉಂಡುಗೆ ಕುದುಕೆ ಉಂಡುಗೆ ಒಂದು ಅಂಚ ಪೋಡಿಗೆಲ್ಲ ಪುಣ್ಯ ಎಂಕ್ ಅಂಚಾದು ನಮ್ಮ ಮುಲ್ಪ ಜಿಪ್ಪುಗ ಅಂಚತ್ತು ಮುಲ್ಪನೆ ತುಲೆ ಮರತಾಡಿತ ಬಜವನೊಂಚೂರು ದೂರ ಮಲ್ಪೆ ಈರ ಅಲ್ಪ ಜಪ್ಪುಲೆ ಯಾನು ಮುಲ್ಪ ಜಪ್ಪುವೆ ಈರೆಗೆ ಎಚ್ಚರಿಕೆ ನೇನಲ್ಲಿ ಲಿಪ್ಪುಲೆ ಎಂಕ್ ಎಚ್ಚರಿಕೆ ನೀರಲ್ಲಿ ಲಿಪ್ಪುಲೆ ಮುಲ್ಪಗೂ ಮೀನು ಕೊಂಡುಪುನ ಸಾಯ್ಬೇರನ್ನ ಲೆಪ್ಪಂದು ಲೆತ್ತಿನ ಪೋಯಿ ಆರ್ನೊಟ್ಟಿಗೆಲ್ಲ ಕೊಂದು ಅಂಚ ಮಾರೆ ಏರು ಬಜಾವ್ರು ಜಪ್ಪುಡಿ ಯಾನು ಚಕ್ಕೆ ಕಂಚ ನಿದ್ರೆ ಅಂದೆ ಎಂಕೌಲು ಇಲ್ಲಲ್ಲ ಹಸಿಗಿಡ್ ಜಿತ್ತನೆ ಸನ್ನಿದ್ರೆ ಆ ತೂಪುಂದು ಅಪ್ಪಡು ಮೂಳು ಕಂತು ಜಬೆ ಅಂತ ಮೇಕ್ ಒತ್ತು ನೀರು ಸುರುಕೆ ಬಂತ ನೀರು ದಾಸಿಗೆ ಕೊಂಡೈತೆ ವಾತ ದಾಖಲು ಜಪ್ಪುನ ಅಂದು ಒತ್ತುನೆ ಕೆಡ್ಡ ಹಾಪಂಡತಿ ಈ ಪಂಚಾಲ್ಪುಗ ನೀರು ಮಿತ್ತು ಜಪ್ಪಲೆ ಅಂತ ಇರ್ತು ಜಪ್ಪೆ ಯಾನು ಮಿತ್ತು ಜತ್ತಿನ ಪುರಲ್ವೆ ಬೂರಿಯನ ಹೌದಾ ಮಗರಿಯನ ಬುರ್ದೆಲ್ಲ ಪೋಂಡ ಒಲ್ಲ ಅರ್ಧ ಬೋಲಿಂದಾನೆ ಆನೆ ಮುಂದೆ ಓಡವು ಅಪ್ಪ ಇಂಚ ಅನ್ಪುಗ ಈರ್ ತೀರ್ತು ಜಪ್ಪುಲಿ ಯಾನ್ ಮಿತ್ತು ಜಪ್ಪು ಅಕ್ಕೆ ಮಿತ್ತು ಜತ್ತಿನತ್ತೆ ಈರ್ ಪುರಿಯಲ್ನು ತೀರ್ತು ಜತ್ತಿನ ಪುರಲೊಂದು ಏತು ದೂರ ಪುಲೇರ ಮೊಂಡಲ ಅಂಪನಟ್ಟಿರ್ದಲ್ಲ ಲಕೊಂಪೋಲಿ ಅತ್ತ ಅಂಚ ಬನ್ಯಾನ್ ತೀರ್ತು ಜಪ್ಪಲಿ ಯಾನ್ ಮಿತ್ತು ಜಪ್ಪೆ ತೀರ್ತು ಜತ್ತಿನ ಅಂದೆ ಎಂಕ್ ತರಕ್ ಆಯ್ತದ ತರತ್ತಾಡಿಕೊಂಡು ತಲೆಪಟ್ಟಿ ತಲೆಂಬು ಬೇಡ ತಲೆಂಬು ಮುಲ್ಪ ಉಳ್ಪಡ್ದು ಕಣಪ್ಪನಕ್ಕೆ ಯಾನೆ ಅಡ್ಡ ಜಪ್ಪು ಎಣ್ಣ ಬಂಜಿಡಿ ತರಿದಿದ್ದು ಜಪ್ಪುಲೆ ಅಲ್ಪ ತಲೆಂಬು ಹಾಸಿಗೆ ಮತ್ತೆ ಬತ್ತಂದಿರು ಚಿಕ್ಕಮಂಗ್ಳೂರು ಮುಳ್ಳಯ್ಯನಿಗೆ ಇರ್ಕ ಬರ್ತದಿನ ಮುಲ್ಪ ಜಪ್ಪೇರ್ಲಿ ಜಾಗ ஆயிரடானியே பாரதம் ஜெத்தி போர்த்துகோ சீதாராமேல ஜெத்தி போர்த்துகோ வரே தெய்வ கனட்டுல கனவே சித்தோ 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 Siddho, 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 Siddho. ಬಣ್ಣಗ ರಟ್ಟು ಬಾತೊಂದು ಬಾರೋಡಿಯೇ ಮುಲ್ಪ ಏರೇರ್ನ ಕಿಸಕ್ಕೆ ಕೈ ಬಣ್ಣತ್ತು ಸಿದ್ದು ಅಂಡದು ಮರ್ಲ ಮೇಲಿಕ್ಕೆ ಬುಕ ಅಪ್ಪ ಕಿಸಕ್ಕೆ ಕೈ ಬಾಡೋದು ಬಂದು ಸಿದ್ದು ಒಂದು ಸಿದ್ದು ಎಂಚಿನ ಪುಣಿಯೇ ಮೈಕದೆ ಏರಿಯರ್ನ ಕುಟುಂಬದೇ ದೈವ ಮೈಸಂದೆ ಒಂಜಿ ಮೇಟು ಹುಚ್ಚು ಒಂಜಿ ಮೇಟೆ ಗೀರೆಗೆ ಉಸಾರಿದ್ದೀಯೆ ಈರ್ ಮಂತ್ರದಾಡಿ ದೈವ ಗುರುಕುಕೊಂಡ ಇರ್ಬೋಪುನ ತೀರ್ನಿ ಉಸರಿಜಂದಿ ಕುರ್ಕುಕೊಂಡ ಇರ್ಬೋದು ಮಧ್ಯರಾತ್ರಿ ಜತ್ತನ ಲಾಕ್ಕದ ಮಾರ್ರೆ ನಾಲ್ಡಿಗೆ ಬರ್ತದ ಒಂದೊತ್ತಿ ಒಂದುಲ್ಲಾರಿ ಸಾಯ್ತದೆ ಹಣ್ಣು ಧರ್ಮ ಹೋಗ್ಲ
ಶೀಸಾಯ್ತದೆ ಜತ್ತನ ಒಂಜಿ ಗೊತ್ತುಂಡು ಎಡ್ಡೆ ನಿದ್ರೆ ಆಗ್ತದೆ ಕಣ್ಣೊಟ್ಟು ಏರ ಒಂಜಿ ಪೊಣ್ಣು ಬತ್ತೆ ಎಂಡ ಪಾತೆರ್ಲ ಕಾವಂದಿತ್ತುಂಡು ಏರು ನಿನ್ನ ಅಮ್ಮೆ ಹೊರಪಿಗೆ ಕಣ್ಣು ಬುಲಾದು ತೂಪೆ ಇರು ಎಣ್ಣ ಮೇಲ್ಡು ಉಳ್ಳಾರು ಪೆಲಕಾಯಿ ಮುರಿಯರೆ ಕುಳ್ಳು ಲೆಕ್ಕ ಕುಳ್ಳುದು ನಾಲ್ಕು ಬರ್ತದಪ್ಪ ಪಿಲಕಾಯಿ ಸಿದ್ದು ಸಿದ್ದು ಇದ್ರಾವಾಗ ಗ್ರಾಚಾರ ಬತ್ತನ ಅಂತ ಹೋಜುಂಡು ಈ ಸರ್ತಿಯಪ್ಪ ನಿನ್ಗೆ ಗ್ರಾಚಾರತ್ತು ಮಾರೆ ಯಾನ್ ದಾದ ಮಲ್ಪಿರೋದು ದಾದನ ಅಪ್ಪನಂದು ಸಿದ್ದು ದಾನೆ ಅಂಡಿ ಇತ್ತಿಂದ ತಿಗಲಿಟ್ಟು ಬಜಿಲಿಡ್ತಲೆ ಕಾಪುನು ಮಾರೆ ಒಂದು ಎಂಚಿನ ವಿಷಯ ಎಂಚಿನ ಪಲ್ಲೆ ಯಾನು ಜೆತ್ತೇನ ಜೆತ್ತು ಬಿಟ್ಟು ಕಾರ್ಟ್ ಪತ್ತು ಒಯ್ತಿಲೆ ಕಾಂಡೆ ಅಂದ ಕಾರ್ಡ್ ಪತ್ತು ಒಯ್ತಿಲೆ ಕಾಂಡೆ ಹಾ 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 ಕೈರ್ದು ಬುಕ್ ಏರ ಬತ್ತ ಕಾರ್ಡ್ ಹೋಯ್ತೀರಿ ಕಾರ್ಡ್ ಒಯ್ತಿನತ್ತೆ ಕಾರ್ಡ್ ಪತ್ತು ಒಯ್ತೀನಿ ಕಾರ್ಡ್ ಒಯ್ಪಿನ ಅಂಟೆ ಸಮಯ ಅಂಡೆ ಐದು ಕೈಯರ ಬತ್ತಿಗೆ ಬಿಟ್ಟು ಪಾತೆರ್ಲೆ ಕಾಂಡು ಈ ಎನ್ನ ಸುದ್ದಿಗೆ ಬರ್ಪಣ ಕೆಪ್ತ ಅಂಡೆ ತಿಪ್ಪೆ ನಿನ್ನ ಈ ನನ್ ತೂಕುದು ಪಣ ಅಂತ ಪಣಲೆ ಕಾಂಡು ಕೋರಿ ಮಿನಿಯ ತೂಕುದು ಏರ ಒಂಜಿ ಕೆಬಿಗೆ ಸ್ವರ ಮಾತ್ರ ಒಂತೆ ಪಡ್ತು ತೂಪೆ ಒಂದ್ ಜೀತು ಮಲ್ಲ ಮೋನೆ ಈತು ರಟ್ಟು ಕೊಂಬು ಈ ತುದ್ದದ ಮೈಸಾಸುರೆ ಮಿನಿಯ ಮೈಸಾಸುರೆ ಅದೇ ಮತ್ ನಾಟ ಹೋತೆ ಹತ್ತು ರಡ್ಡು ಕೊಂಬುಗೆ ಈತ್ ಮಲ್ಲ ಮೋನೆಗೆ ಈ ತುದ್ದಗೆ ನಾಲೈ ಎದುರುದು ಐದು ಬಕ ನಾಳೆ ಓಲಿಪಿಡ ಚತ್ತಿ ನಾಳೆ ಎದುರುದು ಪಿದೆ ಬರ್ತಾವ ಬಲಿಪುಗಂತದ್ದು ಇಂಚ ಪಿದಾರ್ದು ಬಲಿಪಿರ ಪ್ರಯತ್ನ ಮಲ್ಪೆ ಹುಚ್ಚು ಸರ್ತ ಉಂತುದು ಸರ್ತ ಉಂತುದು ಇಂಚ ಐನ ಏಲಲ್ಲೇ ಕೊಂಬುದವು ಹುಚ್ಚು ಕೊಂಬುದ ಹುಚ್ಚಾತ ಬೇ ಜಿಡೆ ಹತ್ತನಿ ಅವು ಲೆಕ್ಕಾಲ್ ಪಿರ ಬಿಡ್ಸ ಐನ ಏಳ ಏತದು ಗೊತ್ತು ಬುಸ್ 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 ಎಂಕ ತಾಜಾ ಮುಲ್ಪದ ಹುಚ್ಚತ್ತು ಮುಲ್ಪದುಚ್ಚಂಡು ಬೇತೆ ಬಂತು ಅಂಚಿದ ದಿಪ್ಪಂಚ ಬುಷ್ ಬುಷ್ ಬಣ್ಣುಂಡ ಪಿದಾ ಇಡ್ದ ಗೆಪ್ಪು ದಿಪ್ಪ ಉಚ್ಚ ಸುನಿಪುಣ ಅಂಚನೆತ್ತಬೆ ನಾನು ದಾದನ ಬದುಕೋಡೆ ಎಂಚಿನ ಮಲ್ಪಗೊಂದು ಉಚ್ಚುದ ನಾಲ್ಕು ಒಂಜಿ ಬರ್ತದೆ ಉಚ್ಚುದ ನಾಲ್ಕು ತೀರಿ ಎಣ್ಣ ನಾಲ್ಕು ಬರ್ತೀನಿ ಉಚ್ಚುದ ಒಟ್ಟು ಬರ್ತೀನಿ ನಾಲ್ಕು ಬರ್ತೀನಿ ನಾನು ಉಚ್ಚುದಲ್ಲ ತೋಜ ನೀರಿಗೆ ಅವು ಈ ಅತ್ತ ಬುಕ್ಕ ಅಕ್ಕೆ ಇತ್ತೆ ಗೊತ್ತಾಂಡ ಅಂದ ಜಾಂಡ ಇರೆಗೆ ನಿಮುಟ್ಟಂಚ ಆತನ ದೇವರನ ಆಯನ ಆಯನ ಮಂತ್ರದ ಆಯನ ಉರ್ಕು ಪತ್ತೊಂದು ಬೆಟ್ಟಿಗತ್ತ ಇರೆಗೆ ಸಿಗು ಸುರು ಆಯ್ನೆ ಐಕ್ಯ ಪನ್ಪುಂಡು ದೈವ ದೇವರಿಗೆ ಬುಕ್ಕರನ ಉರ್ಕು ತಾರ ಇಂದು ಮಾತ ಪತ್ತೊಂಬರ್ಪನತ್ತು ನಮ್ಮ ಕುಟಂಜಿಯರ್ಲ ಉಳ್ಳೇರು ತೂಕ ಪೋದು ಸಿದ್ದು ಕುಡಂಜಿ ಅಂದೆ ಮಂತ್ರಾದಿ ಅಂದೆ ಬೊಡ್ಚಿ ಸಿದ್ದು ಒಂದು ದಾದನ ಸಮಸ್ಯೆನೇ ಅಪ್ಪು ಕೊಂಚ ಈ ಪರಿಹಾರ ಮಲ್ತು ಮುಟ್ಟಿಪ್ಪು ಮಾರೆ ಅಕ್ಕೆ ಇತ್ತೆ ಅನ್ಲ ಇರೆಗೆ ನಂಬಿಕೆ ಬತ್ತನ ಮಂತ್ರ ತಂತ್ರ ಪನ್ಪುನ ಅವು ತುಳುನಾಡು ಇದ್ದಿ ಇತ್ತಂಡಲ ಒಯ್ಕ್ ಆರೋಗ್ಯ ಸಮಸ್ಯೆ ಬತ್ತನ ಒಂಜಿ ಭಸ್ಮ ಪಾಟ್ನ ನನ್ನ ಗುಣ ಆವತ್ತಂದೆ ಪ್ರೇತೋಲ್ನ ಉಪದ್ರೋಗ ಆವತ್ತಂದೆ ದೈವ ದೇವೇರ್ನ ಕಳಿಗೆ ಉರ್ಕು ಮಂತ್ರ ತಗಡು ನಡಪುಜಿ ಅಂಚಾದ ಪುನಗ ಏಪಲ ಇಲ್ಲಿ ಎಡ್ಡೆ ಆವುಡ್ನಾಂಡ ದೈವ ದೇವೇರಿಗೆ ಐನು ಶಾಂತ ಮಲ್ತದ ಐಕು ಕೊರ್ಪುನ ತಂಬಿಲನ ಪೂಜೆನ ಕಟ್ಟಾದ ಐನು ನಂಬೊಂದು ಬತ್ತನ ಮಾತ್ರ ದೈವ ದೇವರನ ಅನುಗ್ರಹ ತಿಕ್ಕತ್ತಂದೆ ತಗಡು ಉರ್ಕು ತಾರಾಯಿ ಕೊಣತು ದೀನಂಡ ದೈವ ದೇವರ ಏಪಲ ನಂಗೆ ಒಲಿಪುಜೇರಿ ಅಂಚಾದ ನನ್ನ ಅಂಡಲ ಈರಿನ ಮೆಗ್ಗಿಯಾಗ ಒಲ್ಪಲ ಗುಡ್ಡೇನು ಜರಿತದ ಒಂಜಿ ಇಲ್ಲು ಕಟ್ಟಣ ವ್ಯವಸ್ಥೆ ಮಲ್ಪಲಿ ಜಾಲ್ದಿತ್ತನ ಈರು ಮಲ್ತಿನಕ್ಕೆ ನಾನೊಂಜಿ ಪರ್ವ ಕೊರ್ನಕ ಒಂಜಿ ಹೆಚ್ಚ ಪರ್ವ ಕೊರ್ಲಿ ಎನ್ನಲೆ ಕೊಡ್ಲ ಒಂಜಿ ಮಲ್ಲಿಗೆ ದೀಲೆ ಯಾರು ರಡು ಸಾರ್ತಿ ನೆನೆತ್ತಿದೆ ಇರ್ಕೆ ನಾಲ್ಕು ಬತ್ತನಗ ಅಂಚಾದ ಪುನಗ ಏಪಲ ತುಳುನಾಡು ದೈವ ದೇವರಿಗಿತ್ತನ ಪ್ರಾಮುಖ್ಯತೆ ಈ ಮಂತ್ರದ ಕಲಿಗೆ ಇಜ್ಜಕ್ಕೆ ಗೊತ್ತಾಣಿಸಿದ್ದು ದಯಪಂಡ ಈ ಮಾಟ ಮಂತ್ರ ಒಂದು ದೈವದ ವಿಷಯ ನಡಪುಜಿ ನಮ್ಮ ಒಂಜಿ ದೈವನು ನಿಘಂಟು ವಿಶ್ವಾಸ ನಂಬಿ ಅಂದಂಡ ಆ ದೈವದ ಅನುಗ್ರಹ ನಮ್ಮ ಮಿತ್ತಿತ್ತನ ಬುಕ್ಕೊರಿ ಎಂಚಿನ ಮಲ್ತಲ್ಲ ಅವು ಇಲ್ಲಡೆ ತೆಡ್ಲಾಕಲ್ಲ ದಾಳಾಪುಜಿ ದಯಪಂಡ ನಮ್ಮ ದೈವ ನಮ್ಮ ಸತ್ಯ ನಮ್ಮ ವಿಶ್ವಾಸ ಅತ್ತ ಅಂಚಾದ ದೈವದ ವಿಷಯ ನಮ್ಮ ಬುಕ್ಕೊರಿಯಾಗ ಪನಿಯರ್ನಾಥನ ಬುಕ್ಕೊರಿಯ ಮಂತ್ರವಾದಿ ನಾಡಿಗೆ ಪವರ ಬಲ್ಲಿ ಮಂತ್ರವಾದ ಬೊಕ ಈ ತಂತ್ರ ಓಡೆ ಬೋಡ ಅಡೆಗೆ ಮಾತ್ರ ಇನ್ನು ಉಪಯೋಗ ಮಲ್ತ ನೋಡು ನಮ್ಮ ನಾಗೆ ನಮ್ಮ ದೈವ ನಮ್ಮ ಇಲ್ಲದಕ್ಕಳ ಬಗ್ಗೆ ನಮ್ಮನೇ ವಿಶ್ವಾಸ ಇಪ್ಪೊಡತ್ತಂದೆ ಬುಕ್ಕೋರಿ ಪಂಡಿನ ಕೇಂದ್ರ ಬಲ್ಲಿ ಸಿದ್ದು ಅಕ್ಕೆ ನಂಬಿಕೆ ಇದ್ದ ಈರಿಗೆ ಕಡೆ ಕಣಗಾನ್ಲ ದೈವ ದೇವರ ನಂಬಿಕೆ ಪುಟ್ಟಾಯತೆ ಖಂಡಿತ ಆವ ಪಕ ಪೋಯ ಈ ವಿಷಯ ನೀರೆಟ್ಲ ಪಣ್ಣುಚ್ಚ ನಮ್ಮ ನಿನ್ನೊಳ್ಳೆ ಇಪ್ಪಡು ನನ್ನ ಎಟ್ಲ ಪಣ್ಣುಚ್ಚ ಅಕ್ಕೆ ನನ್ನ ವಿಷಯದಾದ ಗೊತ್ತಿಲ್ಲ ಸುರೂಕು ದೈವ ದೇವರನ್ನು ಸರಿ ಮಲ್ಪೊಡು ದುಂಬು ಕಂಡನಿ ಬಿಡಿ ದಿನಿಕನ ಸಂಸಾರವನ್ನು ಸರಿ ಮಲ್ಪಲಿ ಮಾತ ಸಮ ಆಪುಂಡು ಎಂಕ್ಲ ಒಂಜಿ ಚೂರು ಬೇತೆ ಬೇಲೆ ಉಂಡು ಇಂದೇನು ಈಡೆಗೆ ಮುಗಿತದ್ದು ನಮ್ಮ ಪೋಯ ಎಣ್ಣ ಕಂಡಾನಿ ಎಣ್ಣ ಬಂಗಾರ ಗೋಪಗುಡೀರ ಪಯೋ ಕೃತ ಜೋರು ಗೋಕುಲ ಜನ ಬೃಂದಾವನ ಮಾಲು ಕೇಳತಿ ಮಮ ಹೃದಯೋ ಗೋಪಾಲೋ ಕೇಳತಿ ಮಮ ಹೃದಯೋ ಮಂಗಳೋ ಜಯ ಮಂಗಳೋ ಶುಭ ಮಂಗಳೋ ಜಯ ಮಂಗಳೋ ಪತ್ರಂ ಶುಭಂ ಮಂಗಳೋ
ಯಕ್ಷ ತೆಲಿಕೆ